ನಮಕ್ ನಮ್ಮ ಇಲ್ಲಡು ಒಂಜಿ ರಡ್ಡು ಪುಚ್ಚೆ ಪುನಗನೆ ಆತ ಸಾಕಾಪುಂಡು ಆವೇನು ಬುರ್ದು ಪಿಲಕಲೆಚ್ಚಿ ಆಂಡ ಮೊಕ್ಕುಲ್ನ ಇಲ್ಲಡು ನೂತ ಏನ್ ಮಾಡ್ದಲ್ಲ ಜಾಸ್ತಿ ಪುಚ್ಚೆ ಉಂಡು ಅವೇನೆಂಚ ಮಗಳು ತಾಂಕುವೇರು ಬಲೆ ಅಕಲ್ನ ಬೇಡ್ದೆ ಕೇಳಂದು ವರ್ಕ ಪುಚ್ಚದ ವಿತ್ ಈತ ಮೋಕೆಂಚ ಹುಟ್ಟುಂಡು ರಾಶಾನಿರಿಗೆ ಅವು ಎಂಗಲ ಜೋಕುಲ ಬದಲ್ ಇತ್ತೆ ಮದ್ಮಾದ ಸಾಧಾರಣ ಎಂಗ್ಲೆ ಜೋಕುಲು ಇಜ್ಜಿ ಆ ವಿಷಯ ಒಂಜಿ ತೂನಾಗ ಎಂಕ್ಲೆ ಮನಸ್ಸು ಖುಷಿ ಆಪುಂಡು. ಪುಚ್ಚೆಲಿತ್ತು. ಅವನ ತಂಚಲ ಆರೋಗ್ಯ ಪೋಪುನೆ. ಕೆಲವು ರೋಡ್ ಸೈಡ್ ಬುಡ್ಪೇರು ರಾಶನ್ ಅಪ್ಪ ತೂನಗಿರಿ ಬೇಜಾರಾಪ್ಜವು. ಬೇಜಾರಾದ ಏನು ಪತಾರ್ನ ಈ ರೋಡ್ ಓಲ್ತು ವರೆಗೆ ಏನು ಪತಾರ್ಥ. ಪತಾರ್ ಪಾರ್. ಅವಿತ ಆಯಲ್ಲಿ ಅವೇರ ಕೊನದು ಬಿಡ್ತಾನ ಪುಚ್ಚೆ ಮಲ್ಲ ಜಾತಿದ ಬುಕ್ಕರಿ ಕರಿಯೇ ನಂಚು ಪೋಯಿ ಮಲ್ಲ ಜಾತಿ ಜೂಲಿ ಪುಚ್ಚೆ ಅವು ಪೂರ ಕೊನದು ಬಿಡ್ತು ನಾವು. ಬುಕ್ಕ ಅಲೆ ಸುರುತ ಪುಚ್ಚೆ ಎಲ್ಲ ಕೊನದೆ ಬಿಡ್ತು ನಾವು. ಬುಕ್ಕ ಏತೋ ಪುಚ್ಚೆ ಅಂದು ಕೊನದು ಬಿಡ್ತು ಅಂಡ ಸಾಂಕಣ ಸೈತ್ರ ಪುಚ್ಚೆ ಎಲ್ಲ ಒಂಜಿ ಕ್ರಮ ಉಂಡು. ಐಕ್ ಪೂವು ಬಲ್ದು ಕುಂತಿಜ್ಜಿನ ಹೂವು ಒಂಜಿ ಕುಂಟುಡು ಮುದ್ದೆ ಮಲ್ತು ಸೋಕು ಕೌಂತುದು ಐನು ಕ್ರಿಯೆ ಮಲ್ಪಾರನು ಸೋಕು ಮಲ್ತು. ಇತ್ತೆ ನಿಕುಲು ಊರ ಬಾಯ್ ಬಾಂಡ. ಆಹಾ ఉన్న ಬಾಯ ದುಂಬೆ ಅಲ್ಲಿ ಕೊಟ್ಟಾడు. ದುಂಬೆ ದೀದ್ ವರ್ಪಾಲು. ದುಂಬೆ ದೀದು ಅಲ್ಲೇ ಪೋ. ರಡ್ಡು ಮುಂಜಿ ತಟ್ಟೆಲಾಡು ದೀದ್ ವರ್ಪು. ಅಲ್ಲೇ ಕೊಟ್ಟಾಡು. ಅಲ್ಲೇ ಅಲ್ಲೇ ತಿನ್ನೋನಿಪ್ಪು ತಿಂದಾದ ಕೆಲವು ಒಂಜಿ ರಡ್ಡು ಪರ್ವರ್ಪು ಮೂಲ್ದಾಯ್ತಲ್ಲ ಸ್ಪೆಷಲ್ ಉಂಡಾದು. ಇಂಕ್ಲೆ ಎಕಡೆ ಪನ್ಲಕ್ಕನಿ ಒಂಜಿ ಪುಚ್ಚೆ ಬುಡ್ದು ಎಂಕುಲು ಓಡೆ ಫ್ಯಾಮಿಲಿ ಇಲ್ಲ ಪೋಯರಿಚ್ಚಿ ಒಂಜಿ ಫಂಕ್ಷನ್ ಪೋಯರಿಚ್ಚಿ ಆಂಡ ನಿಕುಲು ಈತ್ ವರ್ಷ ದಿಂಚ ಅವನ್ ಮ್ಯಾನೇಜ್ ಒಂದು ಬರ್ತದೆ ಎಂಚ ರಾಶನ್ ಎಂಕ್ಲೆಗೆ ಆಶ್ಚರ್ಯ. ಒರಿ ಪೋನ ಒರಿ ಇಲ್ಲಾಡೆ ಬೋಡು ಬಿನ್ನರಾಟ ಹೋಗ್ತಿದ್ದಿ ಪೆತ್ತ ಬೊರಿ ಪೋನೊಂಡು ಬುಕ್ಕ ಉಂದೆರ್ದಾರ ಒಲ್ಲ ಪೋಪ್ಲೆಗೆ ಇಜ್ಜಾವು ಕತ್ತಲೆ ಕೊಂಡ ಫಿರ 10 ಗಂಟೆ ರಾತ್ರಿ 10 ಗಂಟೆ ರಾತ್ರಿ ಬರೋಡಿ. ಎರಿಗೆ ಇಷ್ಟನ ಪುಚ್ಚೆ ಪಂಡ? ಅಂದೆ ಇರ್ನ ಇಲ್ಲ ರಡ್ಡು ಮುಲ್ಪ ನೂತ ರಡ್ಡು ಒಂಜಿ ಟೈಮ್ ಉಂಡಿರು ಕುರ್ಚೆಲೆ ಅಲ್ಪ ಅಲ್ಪ ಪೂರ ಒಂದಿತ್ತಾರೆ ಅತ್ತಂಡ ಒರಿಯ ಕೊರಿ ಇರು ಗಲಾಟೆಲ್ಲ ಒಂದು ಉಪ್ಪಾರು ಇರೇ ಗೊತ್ತುಂಡ. ಆಂಡ್ ಇತ್ತೆ ಒಂಜಿ 10 15 ವರ್ಷ ದಿಂಚ ರಾಜೇಶ್ ಅನ್ನೆ ಆ ಮದ್ಯಪಾನ ಮಾತೆಲ್ಲ ಬುಡ್ದು ತನ್ನ ಜೀವನನೇ ಈ ಪುಚ್ಚಲೆಗೋಸ್ಕರ ಸಮರ್ಪಣೆ ಮಾಡ್ತಾರೆ. ಎನ್ನೊಂಜಿ ಚಾಲೆಂಜ್ ಪರ್ಪನ ಬುಡ್ದು ಎಂಚಿನಾಲೊಂಜಿ ಮಲ್ಪೋಡು. ನಮಸ್ಕಾರ. ಸೊಲ್ಮೆತು ಒಂದು ಪುಣಚಿತ್ರ ಮಾತೆರೆಗಳ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತ ಅಂತಂದು ನಮ್ಮ ತುಳುವ ನಾಡದ ಆಚಾರ ವಿಚಾರಗಳು ಐತ ಒಟ್ಟಿಗೆ ಸಂಸ್ಕೃತಿಲು ನಮ್ಮ ತುಳುವ ನಾಡದ ಬದುಕು ಅತ್ತನಾಡ ಎರಾಂಡಲೋರಿ ಸಾಮಾನ್ಯ ವ್ಯಕ್ತಿಲ ಸಾಧನೆ ಮಲ್ತಿತ್ತನಾಡ ಸಾಧಕನ ಮಾತ ತುಳುವೆರೆಗಳ ಪರಿಚಯ ಬಂದ್ಬಿಡುವ ಚಿಂತನೆ ಎಲ್ಲಿ ಕನ ಒಂಜಿ ಕಟ್ಟದು ಸುರುಮದಿನ ಚಿತ್ರನ ಚಾನಲ್ ಅವು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಬರಿಯಾತ್ ಎಂಗ್ಲಿಗೆ ಪ್ರೋತ್ಸಾಹ ನಕ್ಲು ಮಾತೆಲ್ಲ ಕೊರೊಂದುಲ್ಲರ್ ಸರ್ವ ಧರ್ಮದ ಕುಲ್ಲ ಅಂಚಾದ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸಾವಿರ ಸಾವಿರ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ಪ್ರತಿಯೊಂಜಿ ನಮ್ಮ ಸೊಲ್ಮೆದ ವೀಡಿಯೋ ತೂನ ನಿಕುಲು ಏನೊಂದು ಪೊರೆ ಎಲ್ಲದ ದಾನಿ ಎಲ್ಲದ ಅಂದು ಅಂಚಾದ ಇನಿ ಒಂಜಿ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಡ್ ಭಾರಿ ಪೊರ್ಲದ ವಿಷಯದೊಟ್ಟಿಗೆ ನಿಕಲ ದುಂಬದಿಕ್ಕು ಬೈದೆಂಕುಲು ನಮ್ಮ ಧರ್ಮಸ್ಥಳದ ಅಂಚಿ ಉಜಿರೆ ಅಂಚಿ ಪನ್ನಗ ಬೆಳಾಲು ಪನ್ಪಿನ ಚಿತ್ರನ ಊರುಂಡು ದೊಂಪದ ಪಲ್ಕೆ. ಮಿನಂದೇಲಿ. ಓಕೆ, ಆ ಬೆಳಾಲದ ಊರುಡು ಮಸ್ತ್ ಪರಂಪರೆ ಉಪ್ಪುನ ಚಿತ್ರನ ಊರು ಅವು. ಆಂಡ ಒಂಜಾತ ದಿನರ್ದಿಂಚ ಆ ಬೆಳಾಲದ ಒಂಜಿ ಕುಟುಂಬ ಕೇವಲ ಕುಟುಂಬ ಮೊಕ್ಕಲು ಮಾತ್ರ ಅದು ನರಮಾನಿ ಮಾತ್ರ ಹೊತ್ತು ಮೊಕ್ಕಲ್ನ ಒಟ್ಟಿಗೆ ಎತೋ ಪುಚ್ಚೆಲ್ಲ ಮೊಕ್ಕಲ್ನ ಕುಟುಂಬ ಬಂದು ಮೊಕ್ಕಲು ಸ್ವೀಕಾರ ಬಂದಿರ್ ಅಂಚಾದು ಆ ಇಲ್ಲ ಎಂಕುಲು ಬೈದ ಈ ಸ್ಟೋರಿ ತುನ ನಿಕ್ಲೆಗ್ ಭಾರಿ ಖುಷಿಯಾವು ಬಂದು ಎನ್ನು ಎಂಕುಲು ಬಲೆ ಪಾತ್ರ ಒಂದು ಪೋನಗ ದಾದ ಸ್ಟೋರಿ ಅಂದ್ ನಿಕ್ಲೆ ಕೇಂದ್ರ ಬರ್ಪು. ರಾಶಾ ನಮಸ್ಕಾರ ರಾಶಣ್ಣ. ನಮಸ್ಕಾರ ನಮಸ್ಕಾರ ಕೊಲ್ನೆ. ತೂಲೆ ಎಂಕುಲು ನಿಕ್ಲೇಮ್ ತೂಯರೆ ಐತೊಟ್ಟಿಗೆ ನಿಕಲ್ನ ಈ ಸಂಸಾರನ ತೂಯರೆ ಕುಡ್ಲಾರ್ದ ಒಂಜಿ ಮೂ ರಡ್ಡರ ಮೂಜಿ ಗಂಟೆ ಜರ್ನಿ ಅಂತ ಬೈದೆ ಎಂಕುಲು. ಅಂದಪ್ಪ. ಆ ವೀಕ್ಷಕರಿಗೆ ಇರ್ನ ಬಾಯ್ದೆ ಬರೋಡಂಡ ನಿಕುಲು ಈ ಇಲ್ಲ ರಡ್ಡು ಜನ ನಿಕಲ್ ಒಟ್ಟಿಗೆ ಎತ್ ಜನ ಉಲ್ಲೆರ್? ಅಪ್ಪೆಲ್ಲೇರು. ಅಪ್ಪ ಎಲ್ಲರೇ ನಿಕಲ ಮೂಜ್ ಜನದೊಟ್ಟಿಗೆ ಬೇತೆ ಎತ್ ಜನ ಉಲ್ಲೆರ್? ಬೇತೆ ಒಂಜಿ ಇತ್ತೆ ಮುಲ್ಪ ಇತ್ತು ಜನ ಬೊಕ್ಕ ಪಿದಾಯಿಡ್ಲ ಇತ್ತೆ ಅಲ್ಲು ಮುಳ್ಳು ಉಲ್ಲೆರ್ ಒಟ್ಟುಗು ನೂದು ಇತ್ತೆ ಒಂಜಿ ಪನ್ಪುನ ಕಣ್ಣು ಮುಟ್ಟು ಆಂಡ ಇತ್ತೆ ಒರಿವನು ಕೌರವರನ ಒಂಜಿ ಸಂತಾನದ ಲೆಕ್ಕನೆ ನೂದು ಚಿಲ್ಲರೆ ಎಣ್ಣ ಒಂಜಿ ಸಾಂಕ್ ಸಾಂಕದು ಈ ಆತು ಮುಟ್ಟ ಮಲ್ತದೆ ನಾನು ಎಂಕ್ ಪಣೊಲಿ ಆತ ಒಯ್ಯಿನ. ಖಂಡಿತ ಖಂಡಿತ. ನಾನು ನಿಕ್ಲನ ಪೂರ ಕುಡ್ಲದ ಜನಕ್ಕುಲ್ಲ ನಮ್ಮ ಬೆಳ್ತಂಗದ ಬೆಲಾದ ಪೂರ ಪಿದೈಡು ಮುರಾಜಿಂಚಿನ ಸೂಪುನಂಚಿನ ನಮ್ಮ ತುಳು ಜನಕ್ಕುಲ್ಲ ಆಡು ಕನ್ನಡ ಜನಕ್ಕುಲ್ಲ ಆಡು ಜಾತಿ ಬೇರೆ ಇದ್ದಂಕೆ. ಅದೇ. ಪ್ರತಿಯೊಂದು ಜಾತಿದಾಗಲ ಏರೆಂಕ್ ಉಪಕಾರ ಸಹಾಯ ಮಲ್ತೇರಂಡ ನಾನು ಉಂದೇನು ಮಿತ್ತು ಮಿತ್ತು ಅದು ಏನಾದ್ರು ಏತ್ತು ಸಾಧ್ಯ ಉಂಡು ಆತ್ತಿ ಬೆಲಾಲ್ದೊಂಜಿ ಈ ವಿಷಯಡು ಕೆಲವನ್ನು ಆಗ ಮರಲದು ಆಂಡ ಇಂಕೊಂಜಿ ಪ್ರಾಣಿದ ಮಿತ್ತು ಪ್ರೀತಿ ಬರ್ತನಾಡ ನಾನು ಉಂದೇನು ಮಿತ್ತ ರೀತಿ ಕೊಣಪೆ ಆಡೋದು ಸಹಕಾರ ಕೊರಿಯರ್ನ. ಅದೇ. ಪಂಡ ಏನಾದ್ರು ಕೈಲಾಪನ ಸಹಕಾರ ಇಂಕ್ ಬಾರಿ ಕಮ್ಮಿಂಡು ಆಂಡ ಉಂದೇನೊಂಜಿ ಸಾಂಕುನಂಚಿನ ವ್ಯವಸ್ಥೆಗೆ ಸಹಾಯದಾನಿಲು ಏರ್ಲ ಇತ್ತು ಅಂಡ ನಾಲ್ನ ಮಿತ್ತು ಉಂದೇನು ಪೊರ್ಲು ಮಲ್ತದು 10 ಜನ 1000 ಜನ ತೂಪ್ಲೇಕ ಮಲ್ತದು ಉಂದೇನು ಸಾಂಕೋಡು ಇಂಕೊಂಜಿ ಆಸೆ. ಅದೇ. ದಾಪನ್ನಗ ಇತ್ತದ ಕಾಲಘಟ್ಟ ಎಂಚವನ್ನಗ ನಂಗೆ ಬರಿತಿಲ್ಲದ ಪುಚ್ಚವನ್ನಗ ನಿಂಗಳು ಒಂಜಿ ಕಲ್ಲು ಬತ್ತ ಗಿಡಪುನ ಒಂಚಿತ್ತಿನ ಸ್ಥಿತಿ. ಆಂಡ ಪುಚ್ಚದ ಮಿತ್ತ್ ಈತ್ ಮೋಕೆ ಎಂಚ ಹುಟ್ಟುಂಡು ರಾಶನಿರಿಗೆ? ಮೋಕೆ ಒಂಜಿ 13 ವರ್ಷ ಒಂಜಿ ಪುಚ್ಚ ಸಾಂಕ್ಯವು ಅವು ಇತ್ತಲುಂಡು 13 ವರ್ಷ. ಅವನು ಅವನು ಅಲ್ಪ. ಸೋಮುಂಡು ಆಳು ಕಿನ್ನಿ ಇದು ಇದು ಮಲ್ಲಾದು ಬುಕ್ಕ ಅಂಚಾನೆ ತನ್ನತ್ತೆ ಕಂಡಾನಿ ಬೆಳೆದ ಪ್ರೀತಿ ಬರ್ತದೆ. ಅಂಚ ಮೇರಾ ಇಂದು ಫಸ್ಟ್ ಬೈದಿನ ಪುಚ್ಚೆರೆ. ಆಳು 6 ವರ್ಷ ಅಲ್ಲ ಪರಬುರ್ನ ಹೋಜ್ಬಾಲ ಇಜ್ಜುಲೆ. ಇಂದು ಅತ್ತೆ. ಅಲ್ಲೈತೆ ಸಾಧಾರಣ ಜನ ಮುರಂಜಿ ಮುಜ್ಜಿ ನಾಲ್ಕು ಪಾಲು ಬರ್ತ ಗುರ್ತಾತನ ಅಂಚ ಬಲಿಪು ಜಾಲ ಸೋಮು. ಏತ್ ವರ್ಷ ಅದು ಪೈಕ್? 13 ವರ್ಷ. ಈತ್ ಪುಚ್ಚೆಡ್ ಅವಿರೆ ಗುರ್ತದಿಕುಂಡ? ಅವೇನು ದಿನ ಏನು ಸೋಮು ಬರ್ಪಲ್ಲ. ಹಾ ಸೋಮು. ತುಲೆ ಅವಳು ಅವಳು ಒಂಜೆ ಹಾಕೊಂಡು ರಡ್ಲ ಆಂಡ ಇರೆ ಗುರ್ತದಿಕುಂಡು. ಅವು ತಿಕ್ಕೊಂಡು ಅವ ಪುಲಿಯಾರ್ಲು ಮಗಳ. ಅವು ಸೊರಟ್ಟೆ ಅಂದಾಜು ಆಪು ರಾತ್ರಿ ಒಟ್ಟಿಗೆ ಜತ್ತಿತ್ತಲ್ಲ ಸೋಮುಂಡ ಸೊರಟ್ಟೆ ಅಂದಾಜು ಆಪು ನಂಗೆ ಓ ಇಂಜಿನವರವರ ಪೆಟ್ಟುವಾರ ಪೂರ ಬಂಗಾಪು. ಹಾ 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 ಹಾ. ಅಂಚ ಅಲ್ಲಿ ಓದ್ತಿತ್ತು ಎತ್ತನಾಲ ಪುದಾರ್ ಮಣ್ಣಾನು ಪರ್ವತ ಅದೇ. ಓ ಓ ಅವ ಏರು ಬರ್ತನಲ್ಲ ಕುಡ್ಲಾದಾಗ್ಲಿ ಪೋಪನೆ ಕುಡ್ಲಾಗಿ ಕುಡ್ಲಾಡುಲ್ಲ ಮಲ್ಲ ಮಲ್ಲ. ಸೀತಮ್ಮ ಇತ್ತ ಪ್ರತಿಯೊಂಜಿ ಕೊಂಚ ಪುದಾರ್ ದೀತಾರೆ ಇರು. ಈ ಪೂರೆಗ್ಲೇ ದಿತ್ತು ಜೈ ಕೊಂಚ ದಿತ್ತು ಅಜ್ಜಿ ಕೊಂಚ ದಿತ್ತು. ಹಾ ಐದು ಸೋಮು. ಐಕೆ ಸೋಮು. ಬುಕ್ಕ ಕರಿಯೇ ಕರಿಯೇ ಮೀನು ಅನ್ನು ಕೊಡ್ತೀನಿ ಮಂದು ಕೊರಿಯರು ಐಕೆ ನಾವು ಓಲಿತ್ತನಲ್ಲ ಅಲ್ಲಿ ಅಂಚೆ ಲೆತ್ತನ ವಾರ ಬರ್ತಿದ್ದಿಲ್ಲ ಐಕೆ ಆಲೇನು ಕೊರಂಡತ್ತ ಅನ್ನ ಪುದಾರ ಮೋಲೆ ದೀಕೊಂದು ದಿತ್ತನ. ಹಾ ಎರ್ಮೆದ ಪುದಾರ್ ಸೋಮು ದಿತ್ತನ. ಸೋಮು ನಿತ್ತನ ಓಲಿತ್ತನಲ್ಲ ಬರ್ತಿದ್ದಲ್ಲ. ಹಾ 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 ಅಂಚತೆ. ಅನ್ನ ಪುದಾರ ಅಲ್ಲು ಅಲ್ಲ ಮೇರ ಕಟ್ಟನ ಬುಂಡ ಫಾರ್ ಬರ್ತಿದ್ದಲ್ಲ ಐಕು ಅನ್ನ ನಾನು ಲೆತ್ತನ ಇದ್ದದ ಐಕು ಮೋಲೆಗೆ ದೀಕೊಂಡು ನನ್ನವರ ಪುಂಡು ಬರ ತಿನ್ಪುಣ ಬತ್ತಾಳ ಅವರು. ತಿಂದ್ರ ಬಾಂಡ ಬಾಂಡು ಬರ್ಪು ಅಂತೆ. ಹಾ ತಿಂದ್ರ ಬಾ ಕನ್ಲೆ ಸೀತಮ್ಮ ಇರು ಅತ್ತಿ ರಾಶನ್ನ ಯಾನು ಇಂಕೇನು ಇರಡಿ ಇತ್ತೆ ಒಂಜಿ ಸೋಮು ಅನ್ಪಿನ ಒಂಜಿ ಬುಚ್ಚ ಇತ್ತನು ಫಸ್ಟ್ ಬಣ್ಣ ಬೈದಿನ ಬುಚ್ಚ ನಾವು. ಹಾ ಬರ್ತೇನೆ ನಾನು. ಹ್ಞೂ ಪೊಣ್ಣು ಬುಚ್ಚ ನಾವು. ಪೊಣ್ಣು ಬುಚ್ಚೆ. ಹಾ ಅಂಚೆ ಪುಚ್ಚೆಲ್ಲಿ 3 ತಿಂಗಳು ಕಿಣ್ಣಿ ಪಾತ. ಓಕೆ. ಮೂರು ಸರ್ತಿ. ಆ ವರ್ಷ 3 ಸರ್ತಿ ದೀಪುಂಡತೆ. 4 ತಿಂಗಳು ಅಂಚ. ಅವು ದೀಪುಂಡ ಅಂಚೆ ಗೊತ್ತುಂಡ ನಮ್ಮ ಐಕು ತಕ್ಕ ಸಾಂತ್ರ ಮಾತ್ರ ಒಬ್ಬ ಪಂಜಿ ಹಾಕಿ. ಅದೇ ಅಂಚಲ ಉಂಡಾತ. ಆಹಾರ ಪೂರ ಎಡ್ಡೆ ಪಾರಡು. ಅದೇ ಆಯ್ತು ಉಲ ಇಲ್ಲ ಉಂಟು ಪುಚ್ಚೆ. ಇಂದೇ ಮೂರು ಮೀರ ಬರ್ಪುಂಡು ಮಲ್. ಜೂಲಿ. ಹಾಂ ಈ ಉಲಾಯಿ ಫಾಸೇರು ಅವು ಬಲಿಪು ಅಂದ ಒಂದು ಅಡಿಗೆ ಏನದಲ್ಲ ಊರಿನೊಟ್ಟಿಗೆ ಉಪ್ಪುಂಡಾತಂದು. ಎಂಗಲ ಇಲ್ಲ ತುಂಡ ಎಂಗಲ ಬಾರಿ ಆಶ್ಚರ್ಯ ಅವು ಪಾಪದಾಗಲ ಇಲ್ಲ ಪೂರ ಕಾಟು ಹುಚ್ಚತೆ. ಹಾ ಹಾ ಅವು ಆಡೆ ಟ್ಯಾಂಕ್ ಬುಕ್ಕ ಚಿಕ್ಕ ಮುಟ್ಟ ಇಂತ ಬಾರಿ ಬಂಗ ಎಂಗಲ ದುಂಬು ಲಾಳ ಇದ್ದಾನು ಇತ್ತೆ. ಹಾ ನೆತ್ತದ ಜೂಲಿ ಬಲ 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 ಬಲ. ಅದೇ. ಚೋಮ ರಾತ್ರಿ ಬರು ಜೆಪ್ಪುನ ಒಟ್ಟಿಗೆ ಜೆಪ್ಪುನ ಅತ್ತು ಅಲ್ಪ ಅಲ್ಪ ಜೆಪ್ಪುನ ಮೂಲು ಪೂರ ವ್ಯವಸ್ಥೆ ಅಟ್ಟೋಟ ಪೂರ ಅಟ್ಟೋಡು ಪೂರ ಹೋಪುನ ಪೂರ ಜೆಪ್ಪು ಇಲ್ಲಿ ಜೆಪ್ಪಲ ಇಲ್ಲಿ ಬಾಕ್ಸ್ ಇದ್ದ ಕಿನ್ನಿದಾನೆ ಮಾತ್ರ ಬುಡ್ಪ ಮಿರೇನ್ ಕಿನ್ನಿದಾನೆ ಮಾತ್ರ ಮಲ್ಲ ಬಾಕ್ಸ್ ಉಂಟು ಟೊಮೆಟೊದ ಅಂದ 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 ಐತು ಜೆಟ್ಟು ಬುಕ್ಕ ಊರದ್ದು ಗೂಡ್ಲು ಕತ್ತಲೆ ಆಯ್ತು ಆಯ್ತು ಬಾರ್ದು ಉಪ್ಪು. ಹಾಂ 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 ಪೂರಾಗ್ಲ ಒಂದು ತಿಂದ್ರೆ ನುಪ್ಪೆ ಉಪ್ಪು ಕೋರ್ದ ಮಸ ಬುಕ್ಕ ಕಬಾಬು ಆಮ್ಲೆಟ್ ಅಂದ ಅವು ಪೂರ ಅವು ಇತ್ತ ಪೆಟ್ಟಾಗಿ ಲೆಪ್ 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 ಬಲೆ ಬಲೆ ಚೋಮು ಚೋಮು ಲೇ ಅಲ್ಲೇ ಅವೇನಾ ಹಾಂ ನಂದು ಹಾಂ ಬಲೆ ಬಲೆ ಲೇ ಲೇ ಹಾಂ ಹಾಂ ಅಂದ ರಾಸನ್ ಇತ್ತೆ ಇಂಜಿ ಏತ್ ಕೆಜಿ ಬೋಡ ನೀರೆ ದಿನೊಟ್ಟು ನುಪ್ಪು ನೆಕ್ ಉಪ್ಪು ಕೆಜಿ ನುಪ್ಪು ಗಮ್ಮತ್ತು ಹೋಗ್ಬುಜಿ ಏನು ರಡ್ಡು ಕೋರಿದ ವೇಸ್ಟ್ ಬುಕ್ಕ ಹೋಟೆಲ್ದ ವೇಸ್ಟ್ ಪೂರ ಪತ್ತಾರ್ಪುನ ಬುಕ್ಕ ಅಂಗದ ಸುಂದರನ್ನೆಲ್ಲ ಈ ಒರಿನ ಪರೋಟ ಆರು ರಡ್ಡು ದಿನ ಮಾತ್ರ ದೀಪನ ಪರೋಟ ಎಲ್ಲ ಬುಕ್ಕ ಸೇಲ್ ಮಲ್ಪುಜೆರ್ ದಾಯ ಪಂಡ ಜನಕ್ಕುಲು ಮುಖ್ಯ ಪನ್ಪುನ ಉದ್ದೇಶ ರಡ್ಡು ದಿನ ಮಾತ್ರ ಬುಕ್ಕದ ಪರೋಟನು ಎಂಕೆ ಈಡೆಗೆ ಕೊರ್ಪುನಾರ ಅಂಗಡಿ ಇರುದು ಎಂಕೆ ಯೂಸ್ ಆಪುನು ಆರೋಗ್ಯ ನಷ್ಟ ಆಪುನು ಅಂಚಾದ್ ಆರು ಅಂಚಾನೆ ಒಂಜಿ ಜನಕ್ಕುಲೆಗ್ ಒಂಜಿ ಉಂದಾರ ಬಲ್ಲಿ ಉಂಡು ಅಲ್ಲಿ ಒವು ಇತ್ತಿನ ತಿಂಡಿ ಅಂಕ ಕೊರ್ಪೇರು ಅದೇ ಬುಕ್ಕ ಕೊರ್ದಂಗಲ್ದಾಗಲ್ಲ ಪೂರ. Waste ಅವು ಪೂರ. అయితే ಬರ್ಸೋರ್ದಾರ ಇಜ್ಜಿನೈತೆ. ಐನು ಬೈ ಬೈಪಾಸ್ ಕ್ಲೀನ್ ಮಾಡ್ತದೆ ಪಾಡ್ನು. ಇಂತ ಬರ್ಸೋರ್ದಾರ ఉంచున్నాం అంటారు. ದೇವನ ಎಂಕಲ್ ಇಲ್ಲ ಒಂಜಿ ರಡ್ಡು ಪುಚ್ಚದ ಅಂಕೆರಣ ಎಂಕ್ಲೆಗ್ ಆತು ಕಷ್ಟ ಉಂಡು. ಅಡೆ ಅಡೆ. ಅಂಚಿನ ಅಲ್ಪ ನೂತುರ್ದುಲ ಜಾಸ್ತಿ ಪುಚ್ಚೆನೆ ಎಂಚ ಮ್ಯಾನೇಜ್ ಮನ್ಪುರಿ ರಾಶಾ ನೀರು? ಅಭ್ಯಾಸ ಆಗ್ತದೆ ಎಂಕ್, ಅಭ್ಯಾಸ ಆಗ್ತದೆ, ಅಭ್ಯಾಸ. ಒರೋರ ರಾತ್ರಿ ನಿದ್ರೆ ಪಿಜೋರ ಪಿಜಾಯಿ ಒರೋರ ಒಂಜಿ ಮಲ್ಲ ಗಂಟೆ ಹುಚ್ಚಲ್ಲಿ ತುಚ್ಚೊಂಬೋ. ಅಪಗಲ ಹಾಕುವಾರಿ ಇದು. ಎಂಕ್ ಪೋರಿಗೆ ಬುಕ್ಕ ಎಂಕಲ್ನ ಎನ್ನ ಅಪ್ಪೇನ ಒಂಜಿ ಪೋರಿಗೆ ಆತು. ದೇವನಾಗ್ಲು ಬೇಲೆ ಹೋಗ್ಬೇರಿ ನಿಕ್ಕಲ ಎನ್ನ ಸಮ್ಮಲ್ನಾಡಿ. ರಾತ್ರಿ ಅಲ್ಲೇ ಮುಲ್ಲೆ ಫರ್ಕಾಯ ಬರೋಣ ಕಾರ್ಗ್ ಮಟ್ಟ ಕಾರ್ದಾಡಿಗೆ ತಿಕ್ಕು ಮಾಡೋಣ. ಅಂದ ಅಂದ ಅಂದ. ಅವು ಪೋಡಿಗೆ ಆಪಣಂತೆ ಬೊಕ್ಕ ಉಂದಕ್ಕೆ ದಾಲ ಗಡಿಬಿಡಿ ಪುಚ್ಚೆಲ್ಲ ಬಾರಿ ಉಂಡಾತೆ. ಅವು ಬೋರ್ಡ್ ತುಚ್ಚಿಯೋ ಅಕಸ್ಮಾತ್ ಎಲ್ಲ ಕಾರ್ ತಿಂದು ತುಚ್ಚ ಅವು ಒಂಜಿ ಪೋಡಿಗೆ ಬಾರಿ ಜಾಗ. ಇತ್ತಡ ಪರಂಗಿದ ಉಂಡು. ಪತ್ತರವಣ ಪರಂಕ ಗುರು. ಅಂದ ಅಂದ. ಪತ್ತು ಜೊತೆ ಎಂಗಲ ಕಮ್ಮಿ ಆತ ಪತ್ತು. ಆಂಗ್ಲ ಸೀತಮ್ಮ ದಾನೆ ಬಾರಿ ಮೋಕೆ ಪುಚ್ಚ ವಂಡ. ಅವು ಇಪ್ಪಡ ನೀಂದು ಅತ್ತೆ ದಾಯ ಕೊನ ಉಡ್ಕೊಣಂದು. ಕೆಲವರು ಇತ್ತ ಇಲ್ಲಡ ಒಂಜಿ ನಾಲ್ೈನ್ ಪುಚ್ಚ ಕಿನ್ನಿದಿಂದ ಐನು ರೋಡ್ ಸೈಡ್ ಬುಡ್ಪೇರು. ಬುಡ್ಪೇರು ಅವು ಬುಡ್ಪೇರು. ಅವು ಎಂಗಲ ಜೋಕುಲ ಮತ್ತೆ ಇತ್ತೆ ಮದ್ಮಾದ ಸಾಧಾರಣ ಸ್ಥಾನ ಎಂಗ್ಲೆ ಜೋಕುಲು ಇಜ್ಜಿ ಪಂಡ ಆ ವಿಷಯ ಒಂಜಿ ತೂನಾಗ ಎಂಕ್ಲೆ ಮನಸ್ಸು ಖುಷಿ ಆಪು. ಪುಚ್ಚೆಲಿತ್ತು. ಅವನ ದಂಚಲ ಆರವೆಚ್ಚ ಪೊಪ್ಪನೆ ಕರೆಕ್ಟ್ ಇದಲ್ಲ. ನೆರೊಂದ ಪತ್ತೊಂದ ಹಾಕೊಂಡ ಪ್ರೀತಿ. ಓಲ ಫೋನ್ ಬೇರೆ ಎಲ್ಲ ಆರ್ಪೇರು ಇತ್ತೆ ಓಲೆ ಗೊಂಡಲ್ಲ ಇತ್ತೆ ಬರ್ಸೋರ್ದಾರ ಇನಿ ಬತ್ತಿಜ್ಜಿ. ಪಜಿರೋನ ಒಟ್ಟು ಗಾಡಿ ಮಜಾಲ್ ಪೂರ. ಬರ್ಪುನ್ ಪಿರ. ಪಿರ ಬರ್ಪೇರು ಏನೋರು ಕಂಡು ದೋಲನ ಪೊಪ್ಪನ ಇಜಿನ ಒಟ್ಟು ಬತ್ತನ ನಿಮಗ ಪಿರ ಆರ್ಪಿದ್ದಾರೆ ಅಗಲಲ್ಲೇ ಪುಣ ಬೇರೆ ನಾಯಿಲು ಇನಿ ಬೇರೆ ಅತ್ತೆ ಅನ್ನೊಂದು. ಆತ ನಿಕ್ಲೇತ್ ಮೋಕೆ ದಶ್ಪೋರ ಅವು ಆತೆ ಮೋಕೆ ದಶ್ಪೋರ. ಏನು ಆರ್ಪೇರು ಐಕೇನು ಒಟ್ಟು ಕಂಡು ದೋಲನ ಪೊಪ್ಪನ. ಒಂಜಿ ಕೋರಿ ಮಿನಿ ಓಲ ವೇಸ್ಟ್ ಪತ ಪತ್ತೆಂಡ ಏನು ಬೇಕಾಗ್ಲ ತೋಟೋಡು ಪೋದು ಕಂಟು ಬರ್ತೆ ಸಜ್ಜೆ ಅಂತ ನೋಡ್ಪ ಮಳೆ ಗೊತ್ತಿದ್ದಲ್ಲ. ಅದೇ ಪೂರಾ ಫಾರ್ವರ್ಪು ಅಂಚ ಬಾರಿ ಜಾಗ್ರತೆ ಅವ್ರು ಇದೇ ಬತ್ತಿಗೆ ನಾಯ್ಕೆ ಗೊತ್ತವ್ರು ಅಂಚ. ಅದೇ ಇದು ಪೊಸತಾ ಎಲ್ಲಿಯಾ? ಎಲ್ಲಿ ಕಿನ್ನಿ ಲಾಸ್ಟ್ ಮಾಂತರ ಇತ್ತು ಎಲ್ಲಿ ಆಯ್ತು. ಹಾಂ ಅಂದ ಹಾಂ ಹಾಂ ಹಾಂ. ಇತ್ತೆ ಕೆಲವು ರೋಡ್ ಸೈಡ್ ಬುಡ್ಪೇರು ರಾಶನ್ ಅಪ್ಪ ತೂನಗಿರಿ ಬೇಜಾರಾಪ್ಜು. ಬೇಜಾರಾದ ಏನು ಪತಾರ್ನ ಈ ರೋಡ್ ಓಲ್ತು ವರೆಗೆ ಏನು ಪತಾರ್ಥ ಪತಾರ್ಪಾರ್. ಸಾಕು. ಆಯ್ತು ಅಲ್ಲಿ ಆಯಲ್ಲಿ ಅವು ಏರ ಕೊನದು ಬಿಡ್ತಾನೆ ಪುಚ್ಚೆ ಮಲ್ಲ ಜಾತಿದ ಬುಕ್ಕರಿ ಕರಿಯೇ ನಂಚಿపోయి ಮಲ್ಲ ಜಾತಿ ಜೂಲಿ ಬುಚ್ಚೆ ಅವು ಪೂರ ಕೊನದು ಬಿಡ್ತು ನಾವು. ಬುಕ್ಕ ಅಲ್ಲೇ ಸುರುತ ಪುಚ್ಚೆ ಎಲ್ಲ ಕೊನದೇ ಬಿಡ್ತು ನಾವು. ಬುಕ್ಕ ಏತೋ ಪುಚ್ಚೆ ಅಂದು ಕೊನದು ಬಿಡ್ತು ಅಂದ ಸಾಂಕಣ ಅವು ಉದ್ದೇಶ ಬಣ್ಣ ಆಲೋಚನೆ ಹಾಕೊಂಡು ಪಿರ ಫೋನಾಗ ಇಪ್ಪ ಅನ್ನೋ ಉದ್ದೇಶ ಐನು ಪದಾರ್ಥದ ಏನು ಮೀಪಾರು ಪೂರ ಮೂರು ಸಾಂಕಣ ಸೈತ್ರ ಪುಚ್ಚೆಲ್ಲ ಏನೊಂಜಿ ಕ್ರಮ ಉಂಡು. ಐಕ್ ಪೂವು ಬಲ್ದು ಕುಂತಿದ್ದ ಹೂವು ಒಂಜಿ ಕುಂಟುಡು ಮುದ್ದೆ ಮಾಡ್ತದೆ ಸೋಕು ಕೌಂತದು ಐನು ಕ್ರಿಯೆ ಮಾಡ್ಪಾರನು ಸೋಕು ಮಾಡ್ತದೆ. ಪುಚ್ಚೆದ ಹಾಂ ಅಂಚ ಮಾತ ಒಟ್ಟ ಅಡಕ್ಕುನ ಮಟ್ಟ ಕಟ್ಟಿದ್ದೆ. ಸುಮಾರು ಇಂಚಿನ ಕಿನ್ನಿಲ್ ಸುಮಾರು ಸಾಯ್ತಾವ ಕಂಡ ನಂಬರ್ ಒಂಜಿ ಐವು ಅವು. ಅತ್ತೆ ಇಲ್ಲ ದೆನ್ನ ಜಾತೆ ರಡ್ಡಿ ಇತ್ತು. ನಿಂಜಿ ಬಾವು ಬರ್ತದ ಪೋಗ ಬಾರಿ ಬರ್ತದ ಜಾಸ್ತಿ. ಇಂಜನ ಜಾತೆ ಇಂಚ ಕೂರಾರ್ನ ಕಣ್ಣು ಕೂರಾರ್ನ ಸಾಯ್ಪುಡು ತೋರಿಯೈ ಕುಡ್ಲ ಹೋಗ. ಅವನಿಗೆ ಗಂಟೆ వచ్చేయండి అయితే ಒಂದು ನಾಲ್ಕು ಕೆರ್ಪೋಗೈತೆ. ಅಂದ ಅಂಚನ అయిన ಜಾತೆ ನಾಲ್ಕು ನೆಟ್ಟು ರಡ್ಡು ಕೆರ್ತೆ ಒಂಜಿ ಬೋಡು. ಈತ ಪುಚ್ಚಲ್ಲ ಸೆಟ್ ಆತ ನಿಕಲ್ಡ ಬುರ್ಬೆತ್ತೆ ಬುರೋತಿ ಓ ಬಲ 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 ಪಿದಾಯೇ ಪುನಃ ಕತ್ತಲೆ ಪೂರ ನಾಯಿಲ ನೂರು ಬರ್ಪೋಡ ಅಂಗನವಾಡಿಗೆ ಬೆಟ್ಟೆಗೆ ಒಲ್ಲೊಂಜಿ ಬೊಗ್ಗಿಂದ ಅವ್ರವ್ರ ರಾತ್ರಿ ಪೂರ ಅರ್ಪೋ ಒರಿಯ ಒರಿಯತನ ಒರಿ ಬೋಡು ಅಂದ. ಹ್ಞೂ ಹ್ಞೂ ಬೋಡಿಗೆಲ್ಲ ಉಂಟು. ಪೇರು ಬಂದ ಎಡ್ಡ ಎಡ್ಡತ್ತಿಗೆ ಪುಚ್ಚೆಲೆ. ಅದೇ ಅವು ಒಂಜಿ ಪುರಿ ಬೆತ್ತುಂದು ಪೇರು ಬಾಂಡಲ ನೀರು ಬಾರ್ದು ಒಣ ಪರ್ಜಿನಲ್ಲ ಉಂಡು. ಚೋಮದ ಅಂದು ಸೋಮು నీకేంత ವರ್ಷ అండి? అవే 13 ವರ್ಷ అండి. 13 ವರ್ಷ ಉಂಡು ಪುಚ್ಚೆಗೆ? ಅದೇ ಬಲ ಸೋಮು ಬಲ ಸೋಮು the Somu ಲ ಲ ರೆಡಿ ಲ ಇಂದು ಪುರಾಣ ಪುಲಿಯಾರ್ಲು. ಪುಲಿರ್ದು ಪುಲಿ ಪುಲಿ ಪುಲಿ. ಅಂಚ ಅತ್ತೆ ಮಗಲಾರ್ಲೇನ ಕಿನ್ಯಾರ್ಲು. ಅಂಚ ಅಂಚ ಓಕೆ. ಪುಲಿ ಅಪ್ನ ನಮ್ಮ ಹಿಡಿತಲೆಗೊನೆ ಮಗಲ್ ಮಗಲ್. ಅದೇ ಮಿರ್ರೆ ಐನಪ್ಪೇನಂದತ್ತು ಪಾ ಗಿನ್ನಿಲ್ಲ ಒಟ್ಟು ಇಂಪುಣನೆ ಒರೊರ ಏಳು ಎನ್ಮ ಪತ್ತು ಗಿನ್ನಿಲ್ಲ ಒಟ್ಟು ಒಂಜೆತೆ ದಿನ ಅವು ಕೊರ್ಪು ಅದು ಕೊರ್ಪುಂಡದ ಕೊರ್ಪು ಅವು ಅವು ಆಲ್ನ ಕಿನ್ನಿ ಸಂಗಾಟನ ಕಿನ್ನಿ ಇಜ್ಜಾಲೆ ಮಗಳರ್ಲು. ಅದೇ ಪೂರಕ್ಕೆ ಹಾಲು ಕೊರ್ಪುಣನೆ ಮಿರ್ರೆ మరి పాపాల తోచుండవు మాత్రం ఇందులో పుల్లి మగళ్ళ మగలు అయితే ఇచ్చిన టాల్ మళ్ళీ ఫలి సంగటి జైన బాలేదు బాలేదు. అదే అలా మళ్ళీ తేళ్ళు పడుకులు. ಆಯ್ ಬರ್ರಿ ಆಗ ಬಾರಿ ಪೋಡಿಗೆ. ಬಾರಿ ಖರ್ಚಿದಲ್ಲ ಪೊಡಿಗೆ ಆಯ್ನ ಈತೆಲ್ಲ ಕಿನ್ನಿನ ಪೂಗಿ ನಿನ್ಕೊಂಡು ಉಟ್ರ. ಓ ಅವ್ವ ಹಾಂ ಯಾರ ಬಿಡ್ತೀನ ಆತ ರಾಷ್ಟ್ರನ ಗಂಚನ ದುಂಬುರು ದಿಂಚಲ ಒಂಜಿ ಪ್ರಾಣಿ ಇಲ್ವಂಡ ಭಾರಿ ಮೋಕೆ. ಮೋಕೆ ಮೋಕೆ ಮೋಕೆ. ಅತೆ ಇರ್ನ ಇಲ್ಲ ಸುತ್ತ ತುಯರ ಬೋಂಡ ಅಲ್ಪ ಅಲ್ಪ ಕಿದಟ್ ಒಂಜಿ ಆತು ಪೆತ್ತೋಲು ಅಲ್ಪ ಅಲ್ಪ ಒಂಜೊಂಜಿ ಎಲ್ಲಿ ಗೂಡುಲು. ಪೆತ್ತ ಏತುಂಡು? ಪೆತ್ತ ರಡ್ಡು ಬೆತ್ತ. ರಡ್ಡು ಬೆತ್ತ ಉಂಡಾತೆ. ರಡ್ಡು ಬೆತ್ತ ರಡ್ಡು ಗಂಜಿ. ಹಾ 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 ನಿತ್ತೆ ನಮ್ಮ ಕಾಂಪೌಂಡ್ ಬುಡ್ದು ಬಾಕಿ ಇಲ್ಲ ಹೋಗ್ಬಿಡ ಪುಚ್ಚೆ ಪೂರ. ಇದು ಬಾರಿ ಕಮ್ಮಿ ಪೋಪಿಗೆ. ಮುಲ್ಪ ನಿಪ್ಪುನ ಅವಳು ನಾಯಿಲು ಮಾತಲ್ಲ ಅಂಚಾದ ಪೋಪಿಗೆ ಅಂಚ ಮೂಲೆ ಇಪ್ಪು ಜಾಸ್ತಿ. ಮೂಲೆ ಇಪ್ಪು. ಮೂಲೆ ಇಪ್ಪು ಒಳ್ಳೆ ಪೋಪಿಗೆ ಅಂಚ. ಹ್ಮ್ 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 ಪೂರ ಇಡೀ ಇಲ್ಲ ನಾನು ಸುತ್ತ ತೀರ ಅಲ್ಪ ಅಲ್ಪ ಒಂಜಿ ಪುಚ್ಚ ತೀರ ತಿಕ್ಕು ಅಂದು ಅಂದು ಅಂದು. ಬಾದುಗೋಲಿ. ಅವು ಐಕ್ ಪುಚ್ಚಲೆ ಪೂರ ಬಾರಿ ದೋಸ್ತಿ ಅವು. ಅಂದ ಒಟ್ಟಿಗೆ ಗೊಬ್ಬಂದು ಬರ್ಪುಂಡ. ಐಕ್ ಮುಟ್ರ ಪೂರ ಮುಟ್ಟ ಹೊರ ಮಾತ ಹೋಗ್ಪುಂಡು. ಹಾ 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 ಅಂಚ. ಅಲ್ಪ ಅಲ್ಲ ಉಂಟು ಅದೇ ಅಲ್ಪ ಅಲ್ಲ. ಕೆಲವರು ಕುಡಲ ಪುಚ್ಚೆನ್ ಮಾತ್ರ ನಮ್ಮ ದೆತೊಂಡ ರಸನ್ನ ಇಲ್ಲ ಕೊನಪುಂಡ ಎಂಗ್ಲೆ ಬೊಲ್ದು ಪುಚ್ಚೆನೆ ಬೋಡು ಕಪ್ಪು ಪುಚ್ಚೆ ಬೋಡು ಚಂಚೆ ಬೋಡು. ಇಜ್ಜಿ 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 ಎಂಕ್ಲೆ ಅವು ಶಾಸ್ತ್ರ ಇಜ್ಜಿ ಪುಚ್ಚೆ ಊಲಾಪುನ ಎಂಕ್ಲೆ ಆಯ್ತು ಬಣ್ಣ ಇಜ್ಜಿ ಎಂಕ್ಲೆ ಎಂಕ್ಲೆ ಪೂರ ಎಟ್ಲ ಮೋಕೇನಿ ಅಂಚ ಅವು ಪೂರ ನರ ನರಮಾನಿ ಮಲ್ತಾನೆ ಎಂಗೆ ಕಪ್ಪು ದಾನೆ ಆವಡು ಬೊಲ್ದು ದಾನೆ ಆವಡು ಪೊಕ್ಕಡೆ ಕಲರ್ ಒವ್ಲಾಪುನು ಒವ್ಲ ಎಂಕ್ಲೆ ಇಷ್ಟನೇ ಪೂರ ಪುಚ್ಚೆ. ಅದೇ ಹಾಂ ಪ್ರೀತಿ ಹಾಂ. ಯಾವನಾಗ ಈತ ಖರ್ಚುಂಡು ಈತ ಪುಚ್ಚೆಲೆನ್ ಪೂರ ತಾಂಕ್ಯಾರ ಒರಲ ಆಯ್ಜ ದಾಯ ಪೂರ ಯಾನ್ ತಾಂಕ್ಯ. ಉಂದು ಆಪುಂಡು ಆಂಡಲ ದಲ ಗಡಿಬಿಡಿ ಅನ್ಬಾರ್ದು ಪ್ರಾಣಿ ಅತ್ತ ಬಾಯಿ ಬರನ್ನ ಎಂಜಾಲ ಮಲ್ತದ್ದು ತಾಂಕು ಕಂದೆ ಉದ್ದೇಶ ಕೊನದು ಬಿಡ್ರ ಮತ್ತೆ ಇಜ್ಜಿ ಎಂಗಲ ಕ್ರಮ. ಅದೇ ಅಂಚ. ಯಾವನ ಒಂಜಿ ನಮ್ಮ ಇಲ್ಲು ಬಿಡ್ದು ಬಾರಲ ಇಜ್ಜತೆ ಸೀತಮ್ಮಕ್ಕ ಒಲ. ಎತ್ತನರಿ. ಬೋಡೆ ಹಾಂ. ಗುಡ್ದು ಹೋಗ್ಜೋ. ಅದೇ ನಾನೇ ತಗ್ಗುಡು ಅಂಡೆ ನನ್ನ ಗುಡ್ತಲ್ಲ ಎಡ್ಪಾಡಲಿ ಬಯ್ಯಾಡ ಸುರು ಬೋಡ್ಗೆ ಅಪ್ಪಡು ಬೇರೆ ಗಾಡಿ ಬಣ್ಣೆ ಉಂಟು ಬುಕ್ಕ ಹೋಗಿದ್ದೇರು ಬಯ್ಯಾದ ಬರ್తుರ ಮಾತ್ರ ಐಕೆನವರು ಆ ಕೋರ್ತ ಗುಡ್ಡು ಬರ್ತರು ಬಣ್ಣ ಅಂದ. ಉಜ್ಜಿನ ನಾನು ಅಂಚನೆ ಪೋದು ಪೋದು ಮಿತ್ತು ಬಿಟ್ಟು ಹೋಯ್ರ ಅಂಚಿ ದೊಬ್ಬದಲ್ ತಂಜಿ ಬಸ್ ಅಂದ ಆಯ್ ಪೋಡ್ದು ತೋತನೈತೆ. ಓ ಅಂದ ಅಲ್ಲಿ ಐತ ಅಡಿಡ್ಕ ನಮ್ಮ ಕಾರ್ದ ಅಡಿಟ್ಲು ಒಂಜಿ ಪಿಕ್ಚರ್ ಉಂಟು. ಹ್ಮ್ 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 ಮುಲ್ತ ಇಲ್ಲದಗ್ಲ ಇಲ್ಲದಗ್ಲು ಪೂರ ಹೊರಲ ಬಂದು ಜೀರ ಏನ್ ಉಪದ್ರ ಆಪುಂಡು ಅಂಚೆ ಇಂಚೆ. ಅಂಚ ಪನ್ಪುಜೇರು ಪನ್ಪುಜೇರು ಪನ್ಪುಜೇರು. ಅದೇ ಲಾಯನೆಲ್ಲ ಅಲ್ಲಿ ಪೋಯಿನೆ ಬಿಲೆ. ಅಂಚ ಅಕ್ಲ ನಾಯಿ ದಾಚಲ ಎಂಕ್ಲಾಡೆ ಬರ್ಪುಂಡು ಎಂಕ್ಲ ಮನ್ಪುಜೆ ದಾಲ ಅವು ಒಂಜಿ ನರಗರ ಬಂಡಿಗೆ ಇತ್ತು ನಾನೆ ಬೊಕ್ಕ ಬರ್ಪುಂಡು ಪೋಪುಂಡು ಹಾಂ. ಖಂಡಿತ ಖಂಡಿತ ಅವೇ ಅವೇ. ಕೈತಾಳ ಇತ್ತಿನಲ್ಲ ಅದೆಲ್ಲ ಗಡಿಬಿಡಿ ಅಕ್ಲಲ ಇಂಜಲ ಬರ್ಪೋನೆ ಹಾಂ ನಾನು ಚಮತ ಬಲ್ಲಿ ಅಪ್ಪ. ಅದೇ ಪೇಟೆಡ್ ಮತ್ತಂಡ ಈ ರೀತಿ ಸಾಂಕರ ಬಲ್ಲಿ ಅವು ಆಪುಜಿ. ಬೊಕ್ಕ ಇತ್ತಿನಲ್ಲ. ಹಾಂ. ಮೂಲೆ ಇಲ್ಲ ಒಂಜಾವು ಒಂಜು ಅಲ್ಪ ಬುಕ್ಕ ಬರ ದೂರಡೆ. ಹ್ಮ್ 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 ಮೂಲೆ ಎಂಕ್ಲ ಪುಚ್ಚಲೆನ್ ತೂಯರಂದ್ ಬರ್ಪೇರ ಮುಲ್ಪ ಇಲ್ಲ ಪೂರ. ಬರ್ಬೇರು ಬರ್ಬೇರು ಮುರಾನಿ ಒಂದು ಬಚ್ಚಕ್ಕೆ ಸಾಧಾರಣ ಕಾರು ಅಂತ ಅದು ಪೂರ ತೂವನು ನಾನೇ ಚೈನಿ ನಿಕ್ಲು ಬರ್ತಾರೆ ನಾನು ಏತೋ ಜನ ಅಂತ ಅಭಿಮಾನಿలు ಇಪ್ಪೇರು. ಅದೇ ದೇವರ ದಯೆ. ದೇವಲಗ ಮಸ್ತ್ ಜನಕ್ಕೆ ಪುಚ್ಚ ಬಂಡ ಬಾರಿ ಮೋಕೆ ಪುಚ್ಚ ನಾಯಲ್ ಬಂಡ. ಏತೋ ಜನ ಫೋನ್ ಮಾಡ್ತಾರೆ ಕಾಸರಗೋಡು ತಮಿಳ್ನಾಡು ಪಿಜಾಯೂರು ಪಿಜಾಯೂರು ಕೆಲವು ಕತಾರ್ ದುಬೈ ಮುರಾನಿ ನಾನೇ ತುಳ್ತ ಜನ ಅಲ್ಲಿ ತುಯ್ಯರು ನನ್ನ ನಾಲ್ನೆಂಕ್ ಒಂಜಿ ಮಿತ್ತಿ ಏನೋ ಕೊನ ಮಿತ್ತು ಬಾರ ಎಂಕ್ ಬೋಡಾದು ಪ್ರಾಣಿ ಬೋಡಾದು. ತೂಲೆ ರಾಶನ್ನ ನಮ್ಮ ತುಳುವೇರ್ ಎಂಚ ಬನ್ನಾಗ ಎರಾಂಡಲ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೆ ಬಂದಿತ್ತಂಡ ಆಗ ಖಂಡಿತ ಬದಲ ಸಪೋರ್ಟ್ ಮನ್ಪೇರು. ಬನ್ನಾಗ ಒಂದು ಇರು ಇರ್ನ ಲಾಭಕ್ಕೋಸ್ಕರ ಮಂತು ಹೆಚ್ಚ ಎರವರಿ ರೋಡ್ ಬುಡ್ನ. ಆಂಡ ನಂಗೆ ದಾಯ್ತಾನ ದೇವ್ರ ನಂಗೆ ಪರಿಹಾರ ಇಪ್ಪುಂಡತ ಲಾಭಕ್ಕೆ ಬೋಡಾದು ಅಂದತ್ತು ಒಂಜಿ ಮನಸ್ಸು ಖುಷಿ ಇಲ್ಲ ಒಂಜಿ 10 ಜನಕ್ಕೆ ತೂವಾರ ಒಂಜಿ ತೂಪುನೇ ತೂಪೆ ತೂವ ತೂ ತೂವನ್ನೇ ಎಂಕ್ಲು ಲೆತ್ತು ತುಳನ್ನು ಹೊನರ ಆಪುಜೆ ಅಂಚ ಪೂರ ಜನಕ್ಕೆ ಇಷ್ಟ ಪೂಜಿ. ಅದೇ ಅಂಚ. ಅಂಚನೆ 13 ವರ್ಷದಿಂದ ಇಲ್ಲಡು ಪುಚ್ಚ ತಪ್ಪುದು. G G G ಇನಿ ಊಟದಾತಿ. ಈ ಸರ್ತಿ ಗಿನ್ನಿಲಿ ಇಜ್ಜಿನ ಒರ್ಂಬ ಅಂತ ಅಂಚೆ ನೀರು ಆಪರ್ಲಿರ್ತದೆ ಈ ಸರ್ತಿ ಒಂಜಿ ಎರಡು ಮೂಜಿ ಅನ್ನ. ಸೀತಾಮಗ ಏತಿಕಿನ್ನಿ ದಿನಲ್ಲ ಖುಷಿ. ಖುಷಿ ಜಾಗ್ರತೆ ಅಲ್ಪ ಅಂತ ಉಣ್ಪಿನಾರ ಕಣ್ಣು ಬುಲಾದ ಉಂಟೆ ಮಲ್ಲಾನೇಟ ಇಂಜಿನ ಗಂಟೆ ಹೋಗಿ ಕೇರ್ಪೋಗೈತೆ. ಅಂದ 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 ಅಂಜ ಎರಡು ಕೇರ್ತು. ಅಂದ ಆಯ್ನ ಓ ಅಲ್ಲೇ ಪೋಯಿನೆ ಕಾತು ಗುಳಿಗೆ ವಾಣ್ಣ ಮಿಂದಲ್ಲ. ರಾಶನ ಬಾರಿ ಮುಗಿದ ಪುಚ್ಚ ಬಂಡ ಸೋಮ ಸೋಮು ಬುಕ್ಕ ಒಳ್ಳೆ ಕೆಲವು ಜನ ತಾಂಗಿ ಬೇಕ ಪೂರಲ ಮೋಕೆ. ಪೂರಲ ಮೋಕೆ ಅವು ಎಂಕ್ಲ ಐಕ್ ಕಮ್ಮಿ ಉಂದಕ್ಕೆ ಇಜ್ಜಿ ಪೂರ ಒಂಜೇ ಲೆಕ್ಕ ಪೂರ. ಅತ ತಿನ್ನರ ವಾರ್ನಲ ಪೂರ ನಾಯಿಲ ರೆಡ್ಡಿ ಇತ್ತು ಒಂಜೆಗೆ ದಾನ ಮರಲು ಸುರದು ಒಂಜಿ ಸೈತನೆ ಬುಕ್ಕೊಂಜಿ ದಾನ ಸೀಕು ಸುರದು ಸೈತನೆ ನಾಯಿಲೆಗ್ ಎಡ್ಡೆನೆ ಇತ್ತು ಕಿಚನ ಗುಣ ರಾಶಿ ಒಂದು ಜರ್ಬಿದ್ರು ಅತ ಅದಕ್ಕೆ ನಾಯಿ ಸಾಂಕುಜೆ ಒಂಜಿ ಸೀಕು ಸುರು ಆಪುನ ಅದನ್ನ ಮರಲು ಸುರು ಆಪುನ ದಾಯ್ ತಾನಲ್ಲ ಇದು ಇದು ಪುಚ್ಚಲಿ ಪುನ ನಾಯಿ ಸಾಂಕು ದಾಯಿ ಗೊತ್ತಿಲ್ಲ ಅವೇ ಅವೇ ನಂಗೆ ಗೊತ್ತಾಗ್ಜ ತಾವು ಒಂಜೆದ ಮಾಡಿ ಒಂಜಿ ಮುಟ್ಟ ನಾಯಿಲೆ ಇಜ್ಜಿ ಕೆಲ ಟೈಮ್ ಇಪ್ಪುನತ ಹ್ಮ್ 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 ಇಪ್ಪುಜಿ ಪೂರ ಅಲ್ಲಿ ಕಾತುಕೊಳ್ತೀನಿ ಪೂರ ಜಾಸ್ತಿ ಕಾತು ಅಡಿ ಊಟ ಹೋಗ್ಬೇಕು ಅಂದ ಇದು ನಂಗೆ ಇಲ್ಲ ಕೇರಳ ಪೂರ ಬತ್ತನ್ನಾಗ್ಲಿ ಭಾರಿ ಖುಷಿ ಅವಂದೆ ತೂದು ಹೊರ ಹೊರಕ್ಕೆ ಖುಷಿ ಆಪು ಖುಷಿ ಆಪು ಹಾ ಪುಚ್ಚಲೆ ಗೊಬ್ಬರ ಅಂದ ಬರ್ಪೇರು ಹೋಗ್ಬೇರು ಈ ತಂದು ಪೂರ ಫೋನ್ ಐಟು ದೆಟ್ಟು ಪೂರ ಆಯ್ತಾ ಬತ್ತನದ ಅವರು ಪೋಯಿ ಪೋಯಿ ನೂರಂಜು ಪಂಡೊಂದು ಮಂಡಲ್ ಅಂದ ಹಾ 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 ಇಂದುವೇ ನಮ್ಮನ್ನು ಸ್ವಾಗತ ಅನ್ಕೊಂಡು ಇಲ್ಲಾಡೆ ವನ್ನಾಗ ಮಾರ್ಗದ ಬೈಯಾಡು ಮಾತ್ರ ಈ ಕೊಡ್ತರು ಮಾತ್ರ ಇದನ್ನ ಇಡೇ ಕೊಡ್ತರು ಹೋಗ್ತಾರೆ ಅದೇ ಬೇರೆ ಗಾಡಿ ಬೈಯಾಡು ಪೇರು ಕೊಡ್ತು ಬಂದಾಗ ಅದು ಹೋಟೆಲ್ ಪೂರ ಮಾತಾಡ್ತಿರತ್ತ ಆ ಕೊಡ್ತು ಬರೋ ಹೋಗ್ಬೇಕು ಹ್ಮ್ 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 ನೈಟ್ ಊರು ಜಪ್ಪೋಣ ಜೆಪ್ಪು ಜೆಪ್ಪು ಕೆಲವು ಜೆಪ್ಪು ಕೆಲವು ತುಚ್ಚನ ಮತ್ತೆ ಇಪ್ಪು ಅವು ಮತ್ತೆ ಮಾಮೂಲಿ ಆತನ ಎಂಕ್ಲೆ ಹಾಂ ಮಲ್ಲ ಮಲ್ಲ ತುಚ್ಚನ ದಾಲಾಪುಜಿ ಹಾಂ ಹ್ಞೂ ಎಲ್ಲಿಯ ಬಡವ ತಗೋಪು ಎಲ್ಲಿಯಾಕ ಮಾತ್ರ ತುಚ್ಚಿನಂಡ ಅದೇ ಹಾಂ ಅಂಚ ಒಂಜಿ ಪುರು ಬಾಲೆನೆ ಇತ್ತು ಮೋಕೆಡ್ ಸಾಂಕುವಾರ ಅದೇ ಮೋಕೆ ತೋಸ್ಪೋರ್ ರಡ್ಡು ಜನಲ ಈಗ ಪೂರ ಹೊಡೆದು ದಾಲ ಒಲ್ಲ ದಾಯ್ತಾಳ ತಿಕ್ಕ 100 150 ರೂಪಾಯಿ ಹೊಡೆದು ಕಬಾಬುಲ ಎಂಜ ಪತಾತು ಪಾರ್ಬೋ ಕೊಡಿವ ಅಂತದ್ದು ಕೂಡ ಅದೇ ಹಾಂ ಆ ನುತ್ತಾಯ ಕೂಡ ಭಾರಿ ಭಂಗ ಉಂಟು ಅದೇ ರಾಜಣ್ಣ ನಿಕಲ್ನ ಬಂಜಿ ಗಿಜ್ಜಿನಲ್ಲ ಐಕಿನ ಊಟ ಕಮ್ಮಿ ಬಂದು ಜಾರಿಗೆ ನಿಕಲ್ ಇಜ್ಜಿ ಅವು ಐಕ್ ಬೋಡಿ ದುಮ್ಮದ ಪಾತ್ರೆ ಉಂಟು ನಮ್ಮ ಉಪ್ಪುಂಚಿಂಡು ಉಂಡಲ್ಲ ಅದೇ ನಾನು ನಾನು ಅಂದಪ್ಪ ಇದು ಎಂಕಲ್ welcome ಅನ್ಬೇರೆ ಪೂರ ಕಾತು ಕೊಳ್ತು ರಾಜಣ್ಣ ಮರ್ಯಾದೆ ಒಂಚೂರು ಬಂಗ ನಾನು ಅದೇ ಒಂಟೆ ಬಂಗ ಬಂಗ ಹ್ಮ್ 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 ಕಾರ್ತಿಕ್ ಜಾರ್ ಮುಲ್ಲೆ ಮೆಲ್ಲ ಮೆಲ್ಲ ಇಂದ್ಯಪ್ಪ ಕಿನ್ನಿದೀನಿ ಕರಡೆ ಹಾ ಅಂದ ಹಾ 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 ಪೂರ ಟಿ ವಿದ ಅಲ್ಪ ಅಲ್ಪ ಮುಲ್ಪ ಅವಕ್ಕೆ ಈರ್ಕೊಂಡ ಪೂರ ಬಲಿಪೇರಲ್ಲ ಅಂದೆನ್ನು ಗುರ್ತಾಯ್ತು ನಾನು ಅವ ಎಂತ ಗೊತ್ತಾಗೊಂಡಿದ್ದೆ ಗೊತ್ತೇರಲ್ಲ ಬತ್ತನಲ್ಲ ಅವ್ರವ್ರು ಬಲ್ಪೇರು ಕಡೆ ವಾರದೇರ ಬರ್ತಾರೆ ಬಲ್ಪೇರು ಅಟ್ಟು ಅಲ್ಲೇ ಮುಲ್ಲೆ ಉರ್ಮೆ ಅಂದ ಹಾ ಹಾ ಇನಿ ಊಟ ಉಚ್ಚು ಮುಗ್ಲು ಬತಾತಿದ್ದೀರು ಅಂದ ಬತಾತಿದ್ದೀರು ಇತ್ತೆ ನಿಕುಲು ಉನ್ನ ಊರ ಬಾಯ್ ಬಾಂಡ ಆಹಾ ಉನ್ನ ಬಾಯಾರ್ದಂಗಲ್ ದುಂಬೆ ಅಲ್ಲಿ ಕೊಟ್ಟಾಡು ದುಂಬೆ ದೀದ್ವಾರಪ್ಪ ಅದು ದುಂಬೆ ದೀದು ಅಲ್ಲ ಅಲ್ಲೇ ಪೋ ರಡ್ಡು ಮುಂಜಿ ತಟ್ಟೆಲಾಡು ದೀದ್ವಾರಪ್ಪ ಅಲ್ಲೇ ಕೊಟ್ಟಾಡು ಅಲ್ಲೇ ಅಲ್ಲೇ ತಿನ್ನೋನಿಪ್ಪು ತಿಂದಾದ ಕೆಲವು ಒಂಜಿ ರಡ್ಡು ಫಾರ್ವರ್ಪು ಮುಲ್ದಾಯ್ತಲ್ಲ ಫೆಸಲ್ ಉಂಡಾನು ಐನು ಗಿರ್ಪೋ ಬಾಕಿ ಬಾರ್ದು ಅಣ್ಣ ನಿಕುಲ್ ಮಂದಿ ಅಡಿಗೆ ಐಕೊಂಜಿ ಕೊಂಚ ಪಾಲು ಉಂಡೆ ಫಸ್ಟ್ ಬರ್ಪುಜಾರು ಮೀನು ಮಸಾಲ ಕಜ್ಜಿ ಮಾಡ್ತಾನೆ ಬರ್ಪಣ ತರಕಾರಿ ಹಾಕಿ ಬರ್ಪುಜಾರು ಹಾ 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 ಮೀನು ಮಸಾಲ ಮಾತ್ರ ಅತ್ತೆ ನಿಕುಲು ಕಂಡು ತಿನ್ರಜ್ಜಿ ಐಕು ಕೊಡ್ತೇ ತಿನ್ರೆ ಅಂಚ ಅವು ವಿಷಯನೇ ಇಜ್ಜಿ ಕಂಡು ತಿನ್ಪುಣ ಏರೆ ಗೊತ್ತಾಯ್ತಿಲ್ಲ ಹುಚ್ಚೆಲೆ ಗೊತ್ತಾಪ ಓಲು ಮಾಸ ಉಂಡು ಓಲು ಆಮ್ಲೆಟ್ ಉಂಡು ಓಲು ಕಬಾಬ್ ಉಂಡು ಉಂಡು ಅತ್ತೆ ಅಂಚ ಸವನಾಗ ಭಾರಿ ಖುಷಿ ಎಂಕ್ಲೆಗಿ ಒಂಜಿ ಸೀತಮ್ಮ ಬೊಕ ರಾಜೇಶ್ ಅನ್ನಾಡ ದಯಪನ್ನಾಗ ಬರಿ ಆತು ದಿನ ದಿಂಚ ಎಂಕುಲು ಮೊಕ್ಲೆಟ ತೂವೋಡು ಅತ್ತನ ಮೊಕ್ಲ ಇಲ್ಲ ಬರೋಡು ಮೊಕ್ಲನ ಪುಚ್ಚಲೆನ್ನು ತೂವೋಡು ಬಂದು ಭಾರಿ ಆಸೆ ಇತ್ತು ಎಂಕ್ಲೆಗ್ಲ ಅಂಡ್ ಇನಿ ಅವು ಈಡೇರ್ದುಂಡು ಸೀತಮ್ಮಕ್ಕ ನಿಕಲ್ನ ಇಂಚಿ ಪ್ರಾಣಿದೇವಿ ಇತ್ತು ಇತ್ತಿನ ಮೋಕೆ ತೂನಾಗ ಎಂಕ್ಲೆಗೆ ಭಾರಿ ಖುಷಿ ಅಂಡ್ ಸೀತಮ್ಮಕ್ಕ ಏತು ವರ್ಷ ಅಂಡ್ ಇತ್ತೀರಿಗೆ ವರ್ಷ ಅಣ್ಣ ಒಂಜಿ 53 ನಾಲದನ್ನ ಅವು ಒಟ್ರಾಸ್ ಅತ್ತಾವ ಒಟ್ರಾಸ್ ಕೊಡ್ಪುನತ ಅಂದ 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 ನಿಜಾದ ಎಂಕ 35 ವರ್ಷ ಅವ್ನು ಮನ್ಪೇರು ಇಂಚ ಉಯ್ನ ಇರೆಗ್ ಗೊತ್ತಿತ್ತಂಡ ಮದ್ಮೆ ఆయన ಅಲ್ಪಕ ಸುರುಕು ಇರೆ ಇರೆಗ್ ಪುಚ್ಚದ ಮಿತ್ತ ಮೀರು ಮೋಕೆತ್ತಂಡ ಇಲ್ಲಲೆ ಇಲ್ಲಲ್ಲಿ ಬುತ್ತಿದ್ದಾಂಡು ಇಜಾಂಡ ಇದೆ ಬತ್ತಿರ್ಕೊಂಡು ಆ ಮೋಕೆತ್ತಂಡು ಪಂಡ ಪುಚ್ಚ ವೇಂಡ ಅಲ್ಲಿ ಇಲ್ಲಲ್ಲಿ ಸಾಂಕೆ ಇಜ್ಜೋ ಅಪ್ಪೆಲ್ಲಲು ಹಾ ಅದೇ ಅವು ಬತ್ತನೆ ಇಡ್ತಾರ ಅಂಚದ ಕೊಂಡೋಗ್ರು ಜಂಚದ ಇಂಚಾಯ್ ನಾವು ಜಿನ್ನಂಡ ಎಂಕಲು ಮುಖ ಎಲ್ತು ಉಪದ್ರಲ್ಲ ಉಂಡೆ ಒಂಜಿ ಬಜ್ಜಿ ದೆಪ್ಪು ತಾರೆ ದೆಪ್ಪು ఇక్కడ రాష్ట్రాన్ని పాత్ర పండేరు ಒಂಜಿ ಪಾತೆರ ತನಕ ಜೋಕುಲು ಇಜ್ಜ ಅಂಡಲ ಮೊಕ್ಲೇನೆ ಜೋಕುಲು ಬಂದು ಎಂಗ್ಲು ಸ್ವೀಕಾರ ಮಲ್ತಾನ್ ಅದೇ ರಾಷ್ಟ್ರ ಜೋಕುಲ ಮಲ್ತು ಕೊಡ್ತಾರೆ ನೆಟ್ಟಿದ್ದು ಪೊನ್ನು ಪೊನ್ನು ಆಗುಂದ ಇನ್ನ ಮನಸ್ಸಿಡು ಅದಕ್ಕೆ ಈ ಚಾನಲ್ ತೂಪುನ ಜನಕಲು ಮತ್ತು ಜಬಿಗರನ್ನು ತೂವನ್ನು ಮತ್ತು ಇಪ್ಪೇರೆ ಅಂದಪ್ಪ ಅವನಾಗ ಎಂಕ್ಲೆ ಎಕಡೆ ಪನ್ಲಕ್ಕನಿ ಒಂಜಿ ಪುಚ್ಚೆ ಬುಡ್ದು ಎಂಕುಲು ಓಡೆ ಫ್ಯಾಮಿಲಿ ಇಲ್ಲ ಪೋಯರಿಜ್ಜಿ, ಒಂಜಿ ಫಂಕ್ಷನ್ ಪೋಯರಿಜ್ಜಿ. ಆಂಡ ನಿಕುಲು ಈತ್ ವರ್ಷ ಅವನ್ ಮ್ಯಾನೇಜ್ ಮಂತೊಂದು ಬರ್ತದೆ ಎಂಚ ರಾಶನ್ ಎಂಕ್ಲೆಗೆ ಆಶ್ಚರ್ಯ. ಒರಿ ಪೋನ ಒರಿ ಇಲ್ಲಾಡೆ ಬೋಡು ಬಿನ್ನರಾಟ ಹೋಗ್ತಿದ್ವಿ ಪೆತ್ತ ಬೊರಿ ಪೋನೊಂಡು ಬುಕ್ಕ ಉಂದೆರ್ದಾರ ಒಲ್ಲ ಪೋಪ್ಲೆ ಕೆಂಜಾವು ಅಂದ ಕತ್ತಲೆ ಕೊಂಡ ಫಿರ 10 ಗಂಟೆ ರಾತ್ರಿ 10 ಗಂಟೆ ರಾತ್ರಿ ಬರೋಡೆ. ಬೊಕ ಅತೆ. ಹ್ಞೂ. ಬದುಕೊಂಚೂರು ಕಷ್ಟ ಇತ್ತಂದಲ್ಲ, ಮನಸ್ಸು ಬಾರಿ ಬಂಗಾರದಂಚಿನ ಮನಸ್ಸು ಬಂದು. ಕಷ್ಟ ಮುಲ್ತೆಲ್ಲ ಹಿಡಿತನ ಮುಲ್ತ ಮಾಡಿ ಒಂದು ಎನ್ನ ಮಜ್ಮೈನ ವರ್ಷ ಜರ್ಪರ ಜಾಗ ಜನ ಪೂರ ಸಂಡಿಯ ಒಂದು ಈ ಈ ಟೈಮ್ ಅದೇ. ಆಯ್ತು ಬುಕ್ಕ ಒಂದು ಪೂರ. ಪೂರ ಎಂಕಲ್ ಮಲ್ತ ಕಮ್ಮಿ, ಎನ್ನ ಅಪ್ಪೆಣ್ಣೆ ಮಲ್ತನ ಜಾಸ್ತಿ. ಅದೇ, ಅಪ್ಪೆ ಅದು ಮೋಕಡಿ ಇರೇನ್ ಸಾಂಕೇರು ಅತ್ತ. ಏನು ಈ ಥರ ಲೆಕ್ಕ ದುಮ್ಮು ಬಾರಿ ಮಲ್ಲ ಕುರ್ಚಿಯಲ್ಲ ಬಂಡ ಬೆಳ್ತಂಗ ಸಾಲು ಕಡೆ ನಾಲ್ಕು ಮಲ್ಲ ಕುರ್ಚಿಯಲ್ಲ ಇದ್ದಾನೆ. ಆ ಆ ಪೊರ್ತು. ಓಲ್ ಆ ಪೊರ್ತು ಓಲ ಸಾದಿರು ಪೂರ ಪೂರ వచ్చి దీనికి ಬುಡ್ದು ಒಂಜಿ 10 15 ವರ್ಷ ಇತ್ತೆ ಪರವು. ಅಪ್ಪಗದ ರಾಜೇಶ್ ಬೇತೆ ಇತ್ತೆ. ಎನ್ನೊಂಜಿ ಚಾಲೆಂಜ್ ಈ ಪರ್ಪುನ ಬುಡ್ದು ಎಂಚಿನಾಲ್ ಒಂಜಿ ಮಲ್ಪೊಡು ಅಂಚ 10 ಜನ ಕಾಲು ಮಲ್ತಿಂಡಲ್ಲ ಉಪಕಾರ ಮಲ್ತಿಪ್ಪು, 10 ಜನ ಕಾಲ ಮಲ್ತಿಪ್ಪೆ. ಆಂಡ ನಾನು ಐನಾಲ್ನ ಸರಿ ಮಲ್ತೊಂದು ಪೋಯಿ ಇನ್ನೊಂಜಿ ಉದ್ದೇಶ ಏನಾದ್ರು ಏರೆಗ್ಲು ಉಪದ್ರವ ಬಲ್ಲಿ ಪನ್ಪುನ ಪಾತೆರ ಎನ್ನ. ಅದೇ. ಅಂಡ ಪ್ರಾಣಿ ಸಾಂಕಂಡ ನಂಗೆ ಅಂಜ ಋಣ ದೇವರು ಕೊರ್ಪೇರ್ಗೆತ ನರಮನೆಗೆ ಏಳು ಪುಟ್ಟು ಏಳು ಸಾವುಂಡು ಉಂಡಿಗೆತ ಓ ಇಟ್ಟಾಣ ಒಂಜಿ ಜನ್ಮೋಡು ನಂಗೆ ದೇವರು ಎನ್ನು ಎನ್ನ ಪ್ರತಿಫಲ ಕೊರ್ಪೇರ್ಗೆತ. ಅದೇ, ಖಂಡಿತ ಖಂಡಿತ. ನಿಗ್ಲಿ ಕಷ್ಟ ಸಾಂಕದಾರು ನಿಗ್ಲಿ ಈ ಜನ್ಮಡಲ್ಲ ನಿಮ್ಗೆ ಸಿಕೊಟ್ಟಿಪ್ಪಲ ಅಂಡದು ಅರ್ ಕೊರ್ಪೇರ್ಗೆತ ದೇವರು ಅದು ಕೊರ್ಪೇರ್ ಇದೆಯಲ್ವ ಅನ್ಪೇರು ನಂಗೆ ನಮ್ಮದೆಲ್ಲ ಪೋದು ಊತುಜೋನೆ. ಅಯ್ಯೋ ಅದೇ. ಅಂದ ಪೋದು ಊತುಜೋನೆ. ಪನ್ನೊಂಜಿ ನಂಬಿಕೆ. ಪೋದು ಊದುತ್ತಿಲ್ಲ ಅಂದು ಒಂಜಿ ಪಣೊಲಿ ಅತ ಪನ್ಪೇರ ಅಂಚ ನರಮನೆಗೆ ಏಳು ಪುಟ್ಟು ಏಳು ಸಾವು ಉಂಡಿಗೆ ಭ್ರಮೆ ಬರತ್ತೆಗೆ ಅಂಚ ಆ ಜನ್ಮಡ್ದು ನಮ್ಮ ದಾಯ್ತಾಪ ನಂಗೆ ಗೊತ್ತಿಲ್ಲ. ಬೊಕ ಇತ್ತಿನ ಅದು ದಿನ. ನಂದು ಇತ್ತನ ತಿನ್ನು. ಒರೆ ಕೊರೆ ಖುಷಿ ಇತ್ತು. ಇತ್ತ ಆರು ಕಡೆ ಪಡ ನಂಗೆ ಕೊಂಚ ಪಿಜ್ಜಿಂದ ಜೀವ ಅನ್ಪಾರ ಇರುಂಡ ಇರ್ ಜೇತ. ಬೊಕ ಇರ್ ಅತ ಆಲೋಚನೆ ಅನ್ಪು ನಂಗೆ ಕೊಂಚ ಫಜಿರಲ್ಲ ನಡುದು ಜೀವ ಅನ್ಪು ಖಾರ ಅರ್ಥ ಪಿಜ್ಜಿನ ನಂಗೆ ಜೀವ ಅನ್ಪಾರ ಇರುವ ಇರ ನಾನು ಪೆನ್ನುಡು ಬಿಡ್ಪು ಅಲ್ಲಿ ನಾನು ಜೀವಗಳ ನಂಗೆ ಮನ್ಪಾರ ಸಾಧ್ಯ ಇರ ಅಂದತ್ತವನಿ. ಖಂಡಿತ. ಪೆನ್ನುಡು ನಂಗೆ ವಾನ ಆಮೇಲೆ ಚಿತ್ರ ಬರೋ ಬಿಡ್ಪಾವಲಿ ಅಣ್ಣ ಖಾರ ಅರ್ಥ ಪಿಜ್ಜಿನ ಒಂಜಿ ಪುರಿ ಅದ ಒಂಜಿ ಪುಚ್ಚದ ಒವ್ವೆ ಒಂಜಿ ಉಚ್ಚು ಒಂಜಿ ಉದ್ದ ಬೋಪನ ಇನ್ನು ನಂಗೆ ಜೀವ ಅನ್ಪಾರ ಇರುವ ಇರ್ಜಿ ಅಂಚ ಮಲ್ಪಂಡ ನರಮಣಿ ದಾಲ ಮಂತ್ರು ಇದ. ಅದೇ. 6:30 ಹತ್ತನ. ಬೊಕ ಅಯ್ಯೋ ದೇವರಿತ್ತಿನ ಹಿಡ್ದಾದ್ರೆ ಈ ಭೂಮಿ ಉಲ್ಲ ನಮ್ಮ. ಆರು ಕೊರ್ನೇರ್ದಾರ ತಂದು ಇತ್ತ ಇಜ್ಜಿನ ನಮ್ಮೊಂದು ಬೊಡ್ಚಿಂದ ಮಾಡಿದ ಮ್ಯಾಗ ಅನ್ನಕ್ಕೆ ಮಲ್ಪಾರ ಆ ಬುಜ್ಜಿ. ಅತ್ತೆ ನಾವನ್ನ ಒಂದು ರಾಶನೆ ಬಂಡರೆ ಕಡು ಒಂಜಿ ಟೈಮ್ ಉಂಡಿರು ಕುರ್ಚಿಯಲ್ಲಿ ಅಲ್ಪ ಅಲ್ಪ ಪೂರೊಂದಿತ್ತಾರೆ ಅತ್ತಂಡ ಒರಿಯ ಕೊರಿ ಇರು ಗಲಾಟೆಲ್ಲ ಒಂದು ಉಪ್ಪಾರು ಇರೇ ಗೊತ್ತುಂಡ. ಆಂಡ್ ಇತ್ತೆ ಒಂಜಿ 10 15 ವರ್ಷದಿಂಚ ರಾಜೇಶನ್ನೇ ಆ ಮದ್ಯಪಾನ ಮಾತೆಲ್ಲ ಬುಡ್ದು ತನ್ನ ಜೀವನನೇ ಈ ಪುಚ್ಚಲೆಗೋಸ್ಕರ ಸಮರ್ಪಣೆ ಮಾಡ್ತಾರೆ. ಇಂಕ್ಲೆ ನಾನು ಒಂಜಿ ದಾದ ಸಾಧ್ಯ ಅಂಡ ಒಂಜಿ ಸಂಸಾರದ ಒಂಜಿ ಸಾಧ್ಯ ಅವಡು ಒಂಜಿ ಮುಖ್ಯ ಬಡ ಐನ ತಿಂಗಳು. ಅತ್ತೆ. ಆಂಡ ಏರು ತುಜಿ ನಾ ಈ ಪುಚ್ಚದ ರುಣಟ್ಟಾಲ ಎಂಗಲೆಗ ಸಂದದು ಬತ್ತನ ಬಾರು ಉಂಡು. ಅಯ್ಯೋ ಅಮ್ಮ ಛೇ. ಅಣ್ಣ ಒಂಜಿ ರುಣಟ್ಟನ್ನದ. ತುಲೆ ರಾಶನ್ನ ಸೀತಮ್ಮಕ್ಕ ಈತ ಮಾತ ವೀಕ್ಷಕರು ತಗೊಂಡುಲ್ಲೇರು ಮಕ್ಕಳು ಮಾತಿರ್ಲಿ ಇರ್ನ ಜೋಕುಲು ಬಂದು ಎನ್ನಲೇರು. ಅದು ಜೋಕುಲು ಇತ್ತು ನಾವು ಇತ್ತು ನಾವು ಊತೋನೆ ಜೋಣ ನಾವು ಗೊತ್ತಿಜ್ಜಿ ಆತ ಹೌದಾ ಅಂತ. ಆತ ಇತ್ತನಲ್ಲ ಊತೋನೆ ಜೋಣ ಅವು ಗೊತ್ತಿಪ್ಪುಜೆ. ತುಲೆ ಎಂಕುಲು ಕೆಲವು ಮಾತು ಇನ್ಸಿಡೆಂಟ್ ಮಾತು ತಗೊಂಡು ಉಪ್ಪ ಕೋಟಿ ಗಟ್ಲೆ ಕಾಸು ಕಾಸು ಉಪ್ಪುಂಡು ಆಸ್ತಿ ಉಪ್ಪುಂಡು ಜೋಕುಲು ಉಪ್ಪೇರು ಜೋಕುಲು ಓಲ ಉಪ್ಪೇರು ಮುಲ್ಪ ಪರ ಬೇರು ಇಲ್ಲಾಡು ಸೇರಿದು ಉಪ್ಪೇರು ಒಂಜಿ ಆ ವಿಭಾಗಡ್ಲೆ ನಮ್ಮ ಎನ್ನುಂಡ. ನಂದು ಜೋಕುಲು ಇತ್ತಿದ್ದಲ್ಲ ಪ್ರಯೋಜನ ಇದ್ದೀನಿ ಅಂಚ ಇಪ್ಪು. ಆತ ಇತ್ತದಲ್ಲ ಅಪ್ಪೆಮ್ಮ ಬಣ್ಣ ಪಾತ್ರ ಇತ್ತದ ಜೋಕುಲು ದಪ್ಪುಜೋ. ಅಂದಪ್ಪ. ಈ ಪೋರ್ಚ್ ಬಂಡ ಎಂತಲೆ ಪೋಪನ ಅನ್ಪೇರು ಪಿತಾರ್ಥ ಪೋಪೇರು ಇದು ಅಪ್ಪೆ ಬಣ್ಣ ಪಾತ್ರ ದೆಪ್ಪೇರು ದೆಪ್ಪುಜೀರು ಅಪ್ಪೆ ಬಂಡೇರು ಅಮ್ಮ ಅಂಡೇರು ಉಂತುಕೋ ಅನ್ನ ಆ ಜೋಕುಲ ಮನ ಸಿಡಿಪುಜಿ ಎನ್ನ ಆಯ್పు రెండుల్లే ఇంబೆ రెండుల్లే ಅನ್ಪೇರು ಪೋಪೇರು కొన్ని ಜೋಕುలు లంచನೆ అన్ని జోకులు లంచನೆ ఇత్తద కాలడు జాతిలో అన్ను ನನಗೆ ಅಂದತ್ತವನಿ. ಒಕ್ಕ ಜಾತಿ ನರಮನಿ ದೀನತೆ ಒಂಜಿ ಪುದರ್. ಅಂದು ಇತ್ತದ ಜಾತಿಲ ಅಣ್ಣ ಪೊಣ್ಣುಲ ಅಂತಾರೆ. ಅತ್ತೆ ಅಂಡ ನಿಕಲ್ನ ಈ ಸಾರ್ಥಕತೆದ ಜೀವನದಾದನು ತುಲೆ ಮಾತೆರೆಗ್ ಮುಂಚೆ ಆತ ಸ್ಫೂರ್ತಿ ಪ್ರತಿಯೊರಡು ಒಂಜಿ ವಿನಂತಿ ದಯವನ್ನಾಗ ನಮ್ಮಲ್ಲ ನಮ್ಮೊಂಜಿ ಇಲ್ಲಡು ಎನ್ನಲ್ಲ ಸೇರ್ಪಾದೆ ಅನ್ಪುಂಡು ನಮ್ಮ ಒಂಜಿ ನೈಕೆ ನಮ್ಮ ಇಲ್ಲಡು ಒಂಜಿ ಪುಚ್ಚೆ ನಾಲೈನು ಕಿನ್ನಿದಿಂದ ಈ ರಡ್ಡು ಸೋಕುದ ಕಿನ್ನಿ ಇಪ್ಪಾಡು ಮೂಜಾನ್ ಒಲನ್ ಬುರ್ದು ಬರ್ಕವ ಅಂತಿನ ಮನಸ್ಸು. ಅಂಚಿನಕ್ಲೆ ದಾದ ಅನ್ಬಾರ ಸೀತಮ್ಮಕ್ಕೇರು. ಅಂಚ ಕೊನ ಬುಡ್ಪು ಜೋ ದಾಯಿ ಬೊಡ್ಚಿಂದೆ. ಕೊನದು ಬುಡ್ಪುನಾಗಲೆ. ಬುಡ್ಪು ಅಂದು ಕೊನ ಬುಡುವೇರು ಅಕ್ಲೆ ಬೊಡ್ಚಿಂದ ಅಕ್ಲೆ ಮನಸ್ಸು ಇಪ್ಪುಂಡು ಅತ ಐಕು ಬಂಜಿಗೆ ಪಾಡೋಡು. ಅವು ಓಲಾ ಬರ್ಸಗ ನೆನೆದು ಸಂಜೆ ಮುಪ್ಪು ಇಜ್ಜಿ ದಾಲ ಇಜ್ಜಿ ಐಕ್. ಕಾಡ್ದ ಪ್ರಾಣಿ ಅಂಡ ನಾವು ಮುಲೆಂಕಿನ ಬಾಕಿಲನ್ನು ಕುದಿಕೇರ ಲೈಟ್ ಪಾಡ್ನಾಗ ಬಲ್ಪು ಒಂದು ಅಂಚೆ ಬಲ್ಪೋಣ ನಮ್ಮ ನರಮನೆ ಸಾಂಕ್ರಾಂತ ಒಂದು ಓಡೆ ಬಲ್ಪು ಅತ್ತೆ. ಅಂಚೆ ಎಂಗಲ ಇನಿ ಮುಟ್ಟ ಎಂಗಲ ಕೊನದು ಗುರ್ತುಜೆ. ನಿಕುಲತ್ತು ಬುಡ್ಪಿನಕ್ಲೆ ದಾದ ಒನ್ ಬರ್ಕೆ ಇನ್ಯ. ಉಡುಪುನಾಗ್ಲೇ ಗವೆ ಬಣ್ಣ ಆಗ್ಲೇ ಬಂಗ ಆಪುಣೆಗೆ ಉಡುಪುನಾಗ್ಲಿ ಕೊನದು ಇಲ್ಲ ಇನ್ನಾರ ಪೂರ ವಾಡೋಡು ಅಲ್ಲು ಮುಲು ಪಡಿಕೆ ಆಯ್ತಿದ್ಯನೋ ಉರ್ಚಿಡಿಯನೋ ಪೂರ ಬಂಗ ಆಪುಂಡೆ. ಬೊಕ ಆ ಇಕ್ಕು ಬೋಡಾಡ್ದು ಬೊರ್ಚಿ ಇಂದು ಇತ್ತ ಪೂರ ಮತ್ತೆ ಇಲ್ಲುಲ ಪೂರ ಪೇಸಲ್ಲತ ದುಂಬುದಲೆ ಮುಳಿತ ಇಲ್ಲ ಇತ್ತ ಓಡದ ಇಲ್ಲ ಇತ್ತೆ ಉಂಟು. ಅಮ್ಮ ನಮಸ್ತೆ ಅಮ್ಮ. ಅಮ್ಮನಾ? ಅಮ್ಮ ತಾವು ಎನ್ನ ಅಪ್ಪೆನ ಅಂದೆ. ಮಾಮಿ. ಅಪ್ಪ ಎಂಚ ಉಂಡು ನಮ್ಮ ಪುಚ್ಚಲ್ ಮತ ತೋಂದುಲ್ಲಾರಾ ದುಮ್ಮುಡು ದಿಂಚ ಇರಿಗೆ ಇಷ್ಟನ ಪುಚ್ಚ ಉಂಡ ಇಷ್ಟನೇ ಇಲ್ಲ ಅಲ್ಲ ಉಂಡು ಒಂಜಿ ರಡ್ಡು. ಅಂದೆ ಇರ್ನ ಇಲ್ಲ ರಡ್ಡು ಮುಲ್ಪ ನೂತ ರಡ್ಡು ಉಂಡು. ಮೂಲು ಉಂಡೆ ಗೊತ್ತಿದೆ ಎಪ್ಪಲ ಬರ್ಪೇನಾ? ಅದೇ. ಎಪ್ಪಲ ಬರ್ಪೇನೆ. ಈತು ಪುಚ್ಚ ಓಲಾಂಡ ತೂತಾರೆ ಇರು ದುಂಬು. ಮೂಲು ಪುನ ಮೂಲು ಹೋಯಿನ. ಮೂಲೆ ತೂಯಿನಾತ. ಅವು ನಿನಾರವನವರು ಹೂ ಹೂರವರೆಕು ಹೋಗಿ ಹಾ ಹಾ ನಿನಾರವನವರು ಹೂರವರೆಕು ಹೋಗಿ ವರೆಕು ಜ. ಇರ್ ಭಯವನ್ನಾಗ ಪೂರ. ಯಾವನವರು ಇಪ್ಪೋ ಮುಲ್ಪೋಲ ಮಂತೆ. ಬೇಲೆ ಉಡ್ದು ಅಲ್ಲೇ ಬೋಲೆ ಅನ್ಮೇಲೆ ಅಂದ. ಆತೆ. ಅವು ತಿನ್ನರ ಒಣ್ಣಾಗ ಅಂದ ಅಂದ ಅಂದ. ಅವು ಒಂಜೆದು ಉಚ್ಚು ಒಂದು ಗಾಟ ಆಗ್ತದೆ ಎತ್ತಲ್ಲ. ಬೊಕ್ಕ ಐಜುನಾಲಪ್ಪ ಸೀತಮ್ಮಕ್ಕ ಈತ್ ಸಾಂಕದ ಈತ್ ಮೋಕೆ ದೋಷ್ಪಾದು ಒಂಜಿ ಪುಚ್ಚ ಸಹಿತ ಮನ್ನಾಗ ಏತ್ ಬೇಜಾರಪ್ಪ. ಅವು ಬೇಜಾರಾಪುಂಡು ಒಂಜಿ ಒಂಜಿ ನಾಲ್ ದಿನ ಇಂಚೆ ಬುಕ್ಕದೆ ನೂತನಗ ಅವು ಮರಪುಂಡು. ಅದೇ. ಅಂದಂಚ ಅವೈತೆ ಐನ ಜಾತ್ರೆ ಎಲ್ಲ ರಡ್ಡು ಒಂಜಿ ವಾರ ಅನಿಸೈತದು ಓಲೆ ತೆಂಬೆರು ಐಟ್ ಪತ್ತೈತ್ರಿ ಎಲ್ಲಿ ಅವು. ಹ್ಮ್ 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 ಅವು ದಾನ್ಸ್ ಗೊತ್ತು ಇಂಚ ಉಂಪು ಅಂತ ಇಂಪು ನೋವು ಅಂತ ಗುಂಡು ಕನ್ನಡ ಗುರುಕು ಅತನ ಸೈತು. ಅದೇ ಇಂಚಿ ನಮ್ಮ ಬೆಲ್ಲಾಲ್ದಂಚಿ ಬತ್ತನಾಂಡ ಮೊಕ್ಕಳು ನಂಬರ್ ಪಾರ್ದು ಪೋ ರಾಜೇಶ್ ಅಣ್ಣನ ಅವರ ಕಾಲ್ ಮಂತದ್ದು ಇಲ್ಲ ಬಲೆ ನಿಕುಲು ಇಲ್ಲ ಬತ್ತದು ಪುಚ್ಚಲೆನ ಸಂಸಾರ ನಿಕುಲ್ಲ ಮಾತಿರಲ್ಲ ಕಣ್ಣು ದಿಂಜಾಲೆ ಅವರ ಭಾರಿ ಖುಷಿ ಆಪುಂಡು ನಂಗೆ. ರಾಜೇಶ್ ಅಣ್ಣ ಬೊಕ್ಕ ಸೀತಮ್ಮಕ್ಕ ನಿಕ್ಲೇನು ತೂವೋಡು ನಿಕಲ್ನ ಪುಚ್ಚಲೇನು ತೂವೋಡು ಬಂದು ಭಾರಿ ಆತು ದಿನ ದಿಂಚ ಎಂಕ್ಲಿನ ಆಸೆ ಇತ್ತಂಡು. ಎಂಗಲ ವೀಡಿಯೋ ತೂಪುನ ಚಿತ್ರ ಪ್ರತಿ ಒಂಜಿ ಸರ್ವ ಧರ್ಮದ ತುಳುವೆರಡ ಒಂಜಿ ರಿಕ್ವೆಸ್ಟ್ ಒಂಜಿ ವಿನಂತಿ ಎಂಕಲ್ನ ದೇವನ್ನಗ ನಂಗೆ ಪುಚ್ಚ ನಾಯ್ಲೇನು ಸಾಂಕ್ಯರ ಆಯ್ಜಿಂಡಲ್ಲ ಮಕ್ಕಳು ಅವೇ ರೀತಿದ ಲಾಭ ಇಜ್ಜಂದೆ ರೋಡ್ ಸೈಡ್ ಇಡ್ತೀನಿ ಚಿತ್ರ ಪುಚ್ಚೆಲ್ಲ ಕಂತದ್ದು ಇಲ್ಲಡ ತಾಂಕದು ಇನ್ನಿಕಾನಗ ನೂದುರ್ದಲ ಜಾಸ್ತಿ ಪುಚ್ಚೆ ಮಕ್ಕಳನ್ನ ಇಲ್ಲದ ಒಟ್ಟಾರಡುಂಡು ತನ್ನ ಜೋಕ್ಲೇರ್ದಲ ಜಾಸ್ತಿ ಮೋಕೆ ಕೊಡ್ದು ಮಕ್ಕಳು ಸಾಂಕುಂದುಲೇರ್ ಪಂಡ ಅವು ಮಕ್ಕಳು ಪ್ರಾಣಿ ದೆವಿತ್ತಿನ ಚಿತ್ರ ಮೋಕೆ ಅಂಚಾದ ನಿಕಲ್ ಒಂಜಿ ರಿಕ್ವೆಸ್ಟ್ ನಮ್ಮ ಬೇತೆ ಬೇತೆಗೆ ಖರ್ಚು ಮಲ್ತೊಂದುಪ್ಪ ಖಂಡಿತವಾದಲ ನಿಕಲು ಖರ್ಚು ಮಲ್ಪುನ ಚಿತ್ರ ಆತು ಪಾಲಡು ಒಂಜಿ ಎಲ್ಲಿಯ ಭಾಗ ಸೀತಮ್ಮಕ್ಕ ಬೊಕ್ಕ ರಾಜೇಶ್ ಅಣ್ಣಗೆ ನಿಕುಲು ಹೆಲ್ಪ್ ಮನ್ಪುಲೆ ದೇವನ್ನ ನಿಕುಲು ಒಂಜಿ 10 ರೂಪಾಯಿ ಕೊರ್ನ ಮಕ್ಳಿಗೆ ಭಾರಿ ಮಲ್ಲವು ದೇವನ್ನಾಗ ಇದು ಪುಚ್ಚಲಿಗೆ ಅತನ ನಾನು ಈತೆ ಆ ಐಕ್ ಆ ಫುಡ್ ಕಾವಡು ಐತಾ ಓಣ ಒಂಜಿ ಖರ್ಚಿಗೆ ಆಪುಂಡು ನಿಕುಲು ಕೊರ್ನ ನಿಕುಲು ಆ ಸಾವಿರ ಕೊರ್ಲೆ ಆತು ಕೊರ್ಲೆ ಈತು ಕೊರ್ಲೆ ಒಂದು ಕೇನುಂಚ ನಿಕುಲು ಕೊರ್ಪುನ ಚಿತ್ರನ ಎಲ್ಲಿಯ ಕಾಸುಲ ನಿಕ್ಲೆ ಭಾರಿ ಮಲ್ಲ ಹೆಲ್ಪ್ ಆಪುಂಡು ಅಂಚಾದು ಖಂಡಿತವಾಗ್ಲೂ ಈ ಒಂಜಿ ವೀಡಿಯೋ ತೂಪುನಕುಲು ಆ ಸಹಕಾರನ ಮಲ್ಪೋರು ಪನ್ಪು ಚಿತ್ರ ನಂಬಿಕೆದ ಒಟ್ಟಿಗೆ ಅಶೋಕಣ್ಣ ಕೊರ್ಲಿಂಚಿ. ಬೆಲಾಲ್ ಗ್ರಾಮ ಒಂಜಿ ಪುದಾರ್ ಬರ್ತದೆ ಅವು ಮಲ್ಲ ಸಂತೋಷ. ಅದೇ ತೂಲೆ ಸೀತಮ್ಮಕ್ಕ ನಿಕಲ್ ಈ ಸಾಧನೆಗೆ ಬೇತೇರ್ಲ ಕೊಂಡಾಡ್ದಾರ ಗೊತ್ತು ಜಂಕ್ಲೆ ಅಂಡ ಇರ್ನ ಕೈಯಾರ ನಮ್ಮ ರಾಜೇಶ್ ಅಣ್ಣಗಿರಂದೇನು ಪಾಡೋಡು ಪುಗೆಲ್ ಪಾಡ್ಲಾರ. ಇಂಚ ಇಂಚಾಡಡ. ಹಾಂ ಇಂಚ ಇಂಚ ಪದೇ ಪಾವು. ದೂದಿ ಅನ್ನೊಂದು ನೇ ಪತನ್ಲೆ ರಾಜೇಶ್ ಅಣ್ಣ ಪತನ್ಲೆ ರಾಜೇಶ್ ಅಣ್ಣ. ಎಂಗಲ ಸೊಲ್ಮ ತುಳು ಯೂಟ್ಯೂಬ್ ಚಾನಲ್ ನಿಕ್ಲು ಪ್ರತಿ ಒಂಜಿ ಎಪಿಸೋಡ್ ತಗೊಂಡು ಪೋರ್ ಆಡ ಈ ಒಂಜಿ ಎಪಿಸೋಡ್ ನಿಕ್ಲೆ ಬಾರಿ ವಿಶೇಷತೆ ಬಂದು ಎನ್ನುವ ಆಯ್ತು ಒಟ್ಟಿಗೆ ನಿಕುಲು ಎಂಕಲ್ಡ ಆ ಬಾಕಿದಕ್ಕೆ ಮಾತ್ರ ಎಂಕುಲು ಆ ನಿಕ್ಲೆ ಖಾಲಿ ವೀಡಿಯೋ ತೋಚ್ಕೊಂಡಿತ್ತ ಅನ್ನ ಎಂಕುಲು ಇನಿ ಒಂಜಿ ಸ್ವಾರ್ಥದ ಪಾತೆರ ನಿಕಲ್ ಆಡ ದಾಪುನ ಚಿತ್ತನ ಹೆಲ್ಪ್ನು ಖಂಡಿತವಾಗ್ಲೂ ಈ ಫ್ಯಾಮಿಲಿಗೆ ಮನ್ಪುಲೆ ನಿಕುಲು ಮೊಕ್ಲು ರಡ್ಡು ಜನ ಮಾತ್ರ ಹತ್ತು ಮಕ್ಕಳೊಟ್ಟಿಗೆ 180 ಜನ ಒಳ್ಳೇರು ಅವು ಪುಚ್ಚೆಲ್ನ ಸಂಸಾರದೊಟ್ಟಿಗೆ ಅಂಚಾದೊಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಇನ್ನಿತ ಎಪಿಸೋಡ್ ದುಂಬುದ ಎಪಿಸೋಡ್ ನಮ್ಮ ಕುಡೋರ ತಿಕ್ಕಗ ಪಾತ್ರ ಕತೆ ಮಲ್ಪುಗ ಆತನಡ ಮಾತಿರ್ಲತ್ತು ಒಂದು ಪುಲೆಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ.